हरे राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे हरे जय राधा गोविंद राधे जय गौरानिताय जय गौरानिताय जय जय प्रभुपाद जय जय प्रभुपाद जय जय प्रभुपाद जय जय प्रभुपाद निताय गौरा हरि बोल निताय गौरा हरि बोल निताय गौरा हरि बोल निताय गौरा हरि बोल हरे कृष्ण मातरेग्ला हरे कृष्ण सो ನಮ್ಮ ಇನಿ 8th ಚಾಪ್ಟರ್ ಆದೊಂಡು ಅವೆನ್ನ ನಮ್ಮ ಕಂಟಿನ್ಯೂ ಮಾಡ್ಬೋಗ ಓಕೆ ಹರೆ ಕೃಷ್ಣ ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಾಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ नमो विष्णुपादाय कृष्णपृष्ठाय भूतले श्रीमते भक्तिवेदान्त स्वामिनिति नामिने नमस्ते सारस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्यदेशतारिणे जय श्री कृष्ण चैतन्य प्रभु नित्यानंद श्री अद्वैत गदाधरा श्रीवासदि गौर भक्त वृंदा हरे कृष्णा कृष्ण कृष्ण हरे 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 राम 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 हरे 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 कृष्ण हरे कृष्ण माताजी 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 हरे कृष्ण यस म्यूट ಮಾಡ್ಕೊಳ್ಳೆ ಅಕ್ಷರ ಬ್ರಹ್ಮ ಯೋಗ ಅಟೈನಿಂಗ್ ದ ಸುಪ್ರೀಂ ಭಗವತ್ ಪ್ರಾಪ್ತಿ ಇನ್ನಿತ್ತ ಚಾಪ್ಟರ್ ಸೊ ಭಗವತ್ ಪ್ರಾಪ್ತಿ ಕೋಡದ ಚಾಪ್ಟರ್ ಕೃಷ್ಣ ಏನೇನ್ ಪಂಡೇರ್ ದಾದನ್ ಪಂಡೇರ್ ಕೃಷ್ಣ ದ ಲಾಸ್ಟ್ ಪನ್ಲೆ ಲಾಸ್ಟ್ ದಾದ ಪಂಡೇರ್ ಕೃಷ್ಣ ಕೋಡದ ಚಾಪ್ಟರ್ ಏನ್ ಪಂಡ ಅವೇನ್ ಬನ್ನಿ ಬುಕ್ಕ ಕಂಟಿನ್ಯೂ ಮಾಡ್ತಾರೆ ಚಾಪ್ಟರ್ ಎಸ್ अर्थो अर्थार्थी जिज्ञासु ज्ञानी पूरा इन सब ना अपना डिफरेंशिएशन बता भक्ति व्यवस्था
ಭಕ್ತಿ ನಮ ಕೃಷ್ಣನ ಒಂಜಿ ಜ್ಞಾನ ಕೊಡೆ ಜ್ಞಾನ ಒಂದೆತ್ತ ತೂಯ ಸೊ ಕೃಷ್ಣನ ಜ್ಞಾನ ತಿಕ್ಕಂಡ ನಮಕ್ ದಾದ ತಿಕ್ಕೊಂಡು ದಾದ ಬೆನಿಫಿಟ್ ಉಂಡು ಕೃಷ್ಣ ದಾದ ಬಂತೇರ್ ನಮ್ಮ ಡಿವೋಷನಲ್ ಸರ್ವಿಸ್ ಭಗವಂತನ ಮಲ್ಪಲ್ಲಿ ಬಂಡ ಐತೆ ನಮ್ ಜನ್ಮ ಮೃತ್ಯು ಜರ ವ್ಯಾಧಿ ಪೂಜ ಕೂಡ ಸೈಪುನಾಗದ ನಮಕವು ನೂದು ಚೇಳು ಚುಚಿನ ಒಂದು ಸಾವಿರ ಡಿವೋಟೀಸ್ ಗಳ ಸೇಮ್ ಇಜ್ಜಿಸ್ ಡ್ಯೂಟೀಸ್ ಸಾವಿಜ್ಜ ಅಗುಲು ವಿಷ್ಣುದೂತೆ ಬೊಕ್ಕ ಯಮದೂತೆ ಡಿಫ್ರೆಂಟ್ ವಿಷ್ಣುದೂತೆ ಕೋಡೆಲ್ ಚಾಪ್ಟರ್ ಲಾಸ್ಟ್ ಕೃಷ್ಣ ಪಂಡೇರ ಪ್ರಯಾಣ ಕಾಲೆ ಸೈಪುನಾಗ ಎನ್ನ ನೆನ ಬರ್ಪುಂಡು ಅಂದ್ ಅವೇನ್ ಕೃಷ್ಣ ಕೋಡೆದ ಚಾಪ್ಟರ್ ಬಂದಿತ್ತೇರ್ ರೈಟ್ ಅವೇನೆ ಮುಲ್ಪ ಅರ್ಜುನ ಸೇಮ್ ಕ್ವೆಶ್ಚನ್ ಮುಲ್ಪ ಕಂಟಿನ್ಯೂ ಮಲ್ಪೇರ್ ಅರ್ಜುನನ ಒಂಜಿ ಕ್ವೆಶ್ಚನ್ ಉಪ್ಪುಂಡು ಅವ್ ದಾದ ಕ್ವೆಶ್ಚನ್ ಉಂಟುಕ್ಕ ಐತ ಬೊಕ್ಕ ಮರಣ ಕಾಲಡಿ ಎಂಚ ಭಗವಂತನ ನೆನಪ್ ಬರ್ಪುಂಡು ಭಗವಂತನ ನೆನಪ್ ಬರ್ತಂಡ ಮಾತ್ರ ನಮ್ಮ ಭಗವದ್ಧಾಮಗ್ ಪೋಲಿ ಜಿಂಡ ಆಪುಜಿ ಸೈಕೋಸ್ಕಲ ಅರ್ಜುನ ಕೇನೇರ್ ಮುಲ್ಪ ಅರ್ಜುನ ಉವಾಚ ಕಿಂ ತದ್ ಬ್ರಹ್ಮ ಕಿಂ ಆಧ್ಯಾತ್ಮ ಕಿಂ ಕರ್ಮ ಪುರುಷೋತ್ತಮ ಅಧಿಭೂತಂ ಚ ಕಿಂ ಪ್ರೋಕ್ತಂ ಅಧಿದೈವ ಕಿಂ ಮುಚ್ಯತೆ ಕಿಂ ತದ್ ಬ್ರಹ್ಮ ಕಿಂ ಅಧ್ಯಾತ್ಮ ಫಸ್ಟ್ ಕ್ವೆಶ್ಚನ್ ಬ್ರಹ್ಮನ್ ಪಂಡ ಏರು ಒಂದು ಬ್ರಹ್ಮ ಚತುರ್ಮುಖ ಬ್ರಹ್ಮ ಅವತ್ ಬ್ರಹ್ಮನ್ ಪಂಡ ಏರು ಅಂದಕೇನೇರು ಆಯ್ತ ಬೊಕ್ಕ ಕಿಂ ಆಧ್ಯಾತ್ಮ ಆಧ್ಯಾತ್ಮ ಪಂಡ ಸ್ವಭಾವ ಆತ್ಮದ ಸ್ವಭಾವ ಪಂಡ ಇಂಚಿನೆ ಬೊಕ್ಕ ಕಿಂ ಕರ್ಮ ಪುರುಷೋತ್ತಮ ಕರ್ಮ ಪಂಡ ಇಂಚಿನ ಕಿಂ ಕರ್ಮ ಪುರುಷೋತ್ತಮ ಅಧಿಭೂತಂ ಆದಿಭೂತ ಏರ್ ಪಂಡ ಒಂದು ಭೌತಿಕ ಜಗತ್ತಿನ ಏರ್ ಕಂಟ್ರೋಲ್ ಮುಲ್ತೊಂದುಲ್ಲೇರು ಒಲ್ಪಟ್ ಸ್ಟಾರ್ಟ್ ಆತೀನಿ ಒಂದು ಭೌತಿಕ ಜಗತ್ತು ಪಂಡ ಇಂಚಿನ ಕಿಂ ಪ್ರೋಕ್ತಂ ಆದಿದೈವಂ ಆದಿದೈವ ಫಸ್ಟ್ ದೇವತೆ ನಕ್ಲೇರ್ ಒಕ್ಕ ಆದಿದೈವ ಆದಿಯಜ್ಞ ಕಥಂ ಕೋತ್ರ ಸೆಕೆಂಡ್ ಶ್ಲೋಕ ತುಲೆ ಆದಿಯಜ್ಞ ಕಥಂ ಕೋತ್ರ ದೇಹೇಸ್ಮಿನ್ ಮಧುಸೂದನ ಪ್ರಯಾಣ ಕಾಲೇ ಚ ಕಥಂ ಜ್ಞೇಯೋಸಿ ನಿಯತಾತ್ಮಭಿ ಆದಿಯಜ್ಞ ಭಗವದ್ಗೀತಾ ಪುಸ್ತಕ ಇತ್ತಂಡ ಲಾಸ್ಟ್ 7th ಚಾಪ್ಟರ್ ದ 30ನೇ ಶ್ಲೋಕ ತುಲೆ ಸೇಮ್ ಪ್ರಯಾಣ ಕಾಲೇ ಚ ಕಥಂ ಪ್ರಯಾಣ ಕಾಲೇ ಅಲ್ತ ಐತ ಒಂಚಿ ವರ್ಡ್ ಬರ್ಪುಂಡಲ್ಪ ಓಕೆ ಪನ್ಪೆರೆ ಆದಿಯಜ್ಞ ಮಾತ ಒಂಜಿ ಯಜ್ಞದ ಭೋಕ್ತ ಏರು ಬೊಕ್ಕ ವಿಚ್ ಆರ್ ದ ಪಾರ್ಟ್ ಒಲ್ಪ ಆರುಪೇರು ಬೊಕ್ಕ ಸೈಪುನಾಗ ಪ್ರಯಾಣ ಕಾಲೇ ಚ ಕಥಂ ಪ್ರಯಾಣ ಕಾಲೆ ಈರ್ ಪಂಡಾರ ಹೌ ಕ್ಯಾನ್ ದೋಸ್ ಎಂಗೇಜ್ ಇನ್ ಡಿವೋಷನಲ್ ಸರ್ವಿಸ್ ನೋ ಯು ಅಟ್ ದ ಟೈಮ್ ಆಫ್ ಡೆತ್ ಏರ್ ಭಕ್ತಿ ಡುಪ್ಪೇರ್ ಅಕ್ಲೆಗ್ ಈರ್ ಪ್ರಯಾಣ ಕಾಲೆ ಸೈಪುನಾಗ ಎಂಚ ನೆನಪು ಬರ್ಪಾರ್ ಪನ್ಲೆ ತುರೆ ಕೋಡದ ಒಂಜಿ ಲಾಸ್ಟ್ ರಡ್ಡ್ ಶ್ಲೋಕ 7.28 ಬೊಕ್ಕ 30th ಅಲ್ಪ ತೂಲೆ ಸರಿಯಾದ ಅಲ್ಪ ಸೇಮ್ ವರ್ಡ್ಸ್ ಬರ್ಪುಂಡು ಕೋಡದ ಚಾಪ್ಟರ್ ಅಂಚಾದ್ ತೂಲೆ ನಮ್ಮ ಅಟೆಂಟಿವ್ ಇಜ್ಜ ಕ್ಲಾಸ್ ಅಪ್ಪ ಗೊತ್ತಾಪುಂಡು ನಾನ್ ಅರ್ಜುನನ್ ತೂಲೆ ಅಟೆಂಟಿವ್ ಪಂಡ ಪರ್ಫೆಕ್ಟ್ ಕೋಡೆ ಭಗವಂತ ಚೂರು ದುಂಬು 5 ನಿಮಿಷ ದುಂಬು ಇಂಚಿನ ಪಂಡೇರ್ ಕರೆಕ್ಟ್ ಅದಕ್ಕೇನೊಂದುಲ್ಲೇರ್ ಕಾನ್ಸಂಟ್ರೇಷನ್ ದೀದ್ ಪನ್ನೊಂದುಲ್ಲೇರ್ ಓಕೆ ಕೃಷ್ಣ ಈ ಕೋಡೆದ ಚಾಪ್ಟರ್ ಒಂದು ಮಾತ ವರ್ಡ್ಸ್ ಪಂಡರ್ತೆ ಅವು ದಾದ ಅಂಕೇನೊಂದುಲ್ಲೇರ್ ಜರಾ ಮರಣ ಮೋಕ್ಷಾಯ ಮಮ ಆಶ್ರಿತ್ಯ ಯತಂತಿ ಯೇ ತೇ ಬ್ರಹ್ಮ ವಿದ್ ಕೃಷ್ಣಂ ಆಧ್ಯಾತ್ಮ ಕರ್ಮ ಚಾಕಿಲ ಬ್ರಹ್ಮ ವೈದನ್ ಆಧ್ಯಾತ್ಮ ವೈದನ್ ಶಾದ್ಭಿ ಹೂತಾದೈವ ಮಾಂ ಸ ಆದಿ ಯಜ್ಞ ಚ ಯೇ ವಿಧು ಪ್ರಯಾಣ ಕಾಲೇಪಿ ಚ ಮಾಂ ತೇ ವಿದುರುಕ್ತ ತೇ ಚೇತಸಾ ಪ್ರಯಾಣ ಕಾಲೆ ಇನಿ ಫುಲ್ ಚಾಪ್ಟರ್ ಲಾಸ್ಟ್ ದ ವರ್ಡ್ ಪ್ರಯಾಣ ಕಾಲೆ ಸೈಪುನಾಗ ಭಗವಂತನ ನೆನಪು ಐತ ಮಿತ್ತುಂಡು ಮತ್ತು ಇಲ್ಲ ವಿಷ್ಣುದೂತ ಬರೋಡಾಂಡ ನಮಕ್ ಭಗವಂತ ನೆನಪು ಬರೋಡು ನಾರಾಯಣ ಅಂದ್ ಪನೋಡು ಇತ್ತ ಆತೊಂಚಿ ಕಷ್ಟ
వైష్ణవానికి సైపుజర్ ఆండల అక్కల దేహ ఉందాకుండతే అవి సైపుండు దేహ రైట్ దే ఆల్సో డిసపియర్ అండ్ ಅವ್ ದೇಹ ಬುಡ್ನಾಗ ಪರೀಕ್ಷಿತ್ ಮಹಾರಾಜ್ ಎಂಚ ಬುಡಿಯರಾರ್ನ ದೇಹನ್ ಅಂಚ ಆ ಟೈಮ್ ಭಗವಂತನ ನೆನಪು ಸ್ಮೃತಿ ಎಂಚ ಬರ್ಪುಂಡು ಬೊಕ್ಕ ಬರ್ತಿ ಬೊಕ್ಕ ದಾದಾಪುಂಡು ಐತ ಬೊಕ್ಕ ಅಕ್ಕಲ್ ಒಲ್ಪ ಪೋಪೆರ್ ಅವೆನ್ ಮಾತ ಒಂದು ಡೀಟೇಲ್ ಆದ್ ಕೊರ್ಪುಂಡು ಚಾಪ್ಟರ್ ಬ್ರಹ್ಮನ್ ಐತೆ ಬ್ರೀಫ್ ಆದ ಆನ್ಸರ್ ಕೊರ್ಪುನ ಅಂಡ್ ಆ ಬ್ರಹ್ಮನ್ ಪಂಡ ನಮ ಜೀವ ಬ್ರಹ್ಮನ್ ಪರಬ್ರಹ್ಮನ್ ಪಂಡ ಭಗವಂತ ಖಾಲಿ ಬ್ರಹ್ಮನ್ ಪಂಡ ಜೀವ ಆಧ್ಯಾತ್ಮ ಪಂಡ ನಮ್ಮ ಒಂದು ಜೀವದ ಒಂಜಿ ಸ್ವಭಾವ ಎಂಚ ಉಂಡು ಅಂದ್ ಕರ್ಮ ಪಂಡ ಅವು ನಮ್ಮ ನೆನೊಂಜಿ ದೇಹನ್ ಗೆತೊನೆರೆ ಸಹಾಯಕ ಮನ್ಪುಂಡು ಅವು ನಮ್ಮ ಕರ್ಮ ಅದೇ ನಮ್ಮ ಐತೆ ಕೆಲಸ ಮಲ್ಪ ಕರ್ಮದ ಫಲ ತಿಕ್ಕೊಂಡು ಅವೆನ್ ತಿನ್ನರೆ ನೆನೊಂಜಿ ದೇಹನ್ ಗೆತೊನ್ ಬರೋಡ್ ನಮ್ಮ ಸೊ ಕರ್ಮದ ಫಲ ತಿನ್ನರೆ ದಾದೊಂಜಿ ಅವಶ್ಯಕತೆ ಉಂಡು ಅವು ದೇಹ ಅವು ಒಂದು ಕರ್ಮ ಕೊರ್ಪುಂಡು ನಮಕ್ ಅಧಿಭೂತ ಪಂಡ ಒಂದು ಭೌತಿಕ ಜಗತ್ ಪಂಡ ಬ್ರಹ್ಮನ ಲೋಕಡ್ದ ಪಾತಾಳ ಮುಟ್ಟ ಮಾತ ಒಂದು ಭೌತಿಕ ಜಗತ್ ಬೊಕ್ಕ ಆದಿದೈವ ಪಂಡ ದೇವತೆ ನಕಲ್ ಸುಪ್ರೀಂ ಡೆಮಿಗಾಡ್ಸ್ ಮಾತ ಮಲ್ಲ ದೇವತೆ ನಕಲ್ ಅಕಲ್ ಮಾತ ನಮ್ಮ ವಿಶ್ವರೂಪ ಅಂತೂ ಉಂಡ ಗೊತ್ತಾಪುಂಡು ಮಾತ ಭಗವಂತನ ವಿಶ್ವರೂಪದ ಉಲ್ಲೈ ಮಾತ ದೇವತೆ ನಕಲ್ ಉಲ್ಲೆರು ಐತ ಬೊಕ್ಕ ಆದಿ ಯಜ್ಞ ಪಂಡೇರು ಪರಮಾತ್ಮ ಪಂಡ ಮಾತ ವಂಚಿ ಯಜ್ಞದ ಭೋಕ್ತಾರಂ ಯಜ್ಞ ತಪಸಾಂ ಸರ್ವಲೋಕಾ ಮಹೇಶ್ವರಂ ಮಾತ ಒಂಜಿ ಯಜ್ಞದ ಭೋಕ್ತಾತಿನ ಪರಮಾತ್ಮ ಕೃಷ್ಣ ಬೊಕ್ಕ ವೇರ್ ಡಸ್ ದ ಆದಿ ಯಜ್ಞ ರಿಸೈಡ್ ಆದಿ ಯಜ್ಞ ಒಲ್ಪ ಉಪ್ಪೇರು ಹೃದಯದೇಶೆ ತಿಷ್ಟತಿ ಅರ್ಜುನ ಹೃದಯ ಡುಪ್ಪೇರು ಹೌ ಟು ರಿಮೆಂಬರ್ ಕೃಷ್ಣ at the time of death practice ಅಭ್ಯಾಸೇನತು ಕೌಂತೆಯ ಅಭ್ಯಾಸ ಮಲ್ತಂಡ ಮಾತ್ರ ಅದಕ್ಕೋಸ್ಕರ 8.3 ನೆಕ್ಸ್ಟ್ ಮುಜಿನೆತ್ತ ಶ್ಲೋಕಡ್ ಭಗವಂತ ಕೃಷ್ಣ ಪನ್ಪೆರು ಶ್ರೀ ಭಗವಾನ್ ಉವಾಚ ಅಕ್ಷರಂ ಬ್ರಹ್ಮ ಪರಮಂ ಸ್ವಭಾವೋಧ್ಯಾಯತಂ ಉಚ್ಯತೆ ಭೂತ ಭಾವೋದ್ಭವ ಕರೋ ವಿಸರ್ಗ ಕರ್ಮ ಸಂಹಿತ The Supreme Lord said, the indestructible transcendental living entity aksharam kshara puchi there is no end for the soul au saipuchi atma deha saipundu atma nenonchi dehak popundu so atma dadondu au indestructible aikoskara word yadu use matte krishna aksharam kshara ippandina ಪಂಡ ಎಂಡ್ ಇಪ್ಪಂದಿನ ಡಿಸ್ಟ್ರಕ್ಷನ್ ಆವಂದಿನ ಆತ್ಮದಾದುಂಡು ಐಕ್ ಒಂದು ಬ್ರಹ್ಮನ್ ಅಂದ್ ಪನ್ಪೇರು ಬ್ರಹ್ಮ ಪರಮಂ ಬ್ರಹ್ಮನ್ ಅಂದ್ ಪನ್ಪೇರ್ ಸ್ವಭಾವ ಐತ ಸ್ವಭಾವದಾದುಂಡು ಐಕ್ ಆಧ್ಯಾತ್ಮ ಸ್ವಭಾವೋ ಆಧ್ಯಾತ್ಮಂ ಉಚ್ಯತೆ ಸ್ವಭಾವನ್ ಆಧ್ಯಾತ್ಮ ಬೊಕ್ಕ ಭೂತ ಭಾವೋದ್ಭವ ಕರೋ ಕರ್ಮ ಸಂಹಿತ ಕರ್ಮದಾದ ಉಂಡು ಅವು ನಮಕ್ ನೆನೊಂಜಿ ದೇಹನ್ ಕೊರ್ರೆ ದಾದ ಒಂಜಿ ಸಹಾಯಕ ಮಲ್ಪುಂಡು ಅವೆನ್ ಕರ್ಮ ಅಂದ್ ಪನ್ಪ ಮತ್ತೆ ನಮಕ್ ನೆನೊಂಜಿ ದೇಹ ದಾಯಗ್ ತಿಕ್ಕೊಂಡು ದಾಯಪಂಡ ನಮ್ಮ ಒವ್ವ ಒಂಜಿ ಕರ್ಮ ಮಲ್ತೊಂದಿತ್ತ ಕರ್ಮ ಮಲ್ಪುನಾಗ ಆಸೆಲ ಬರ್ಪುಂಡು ಡಿಸೈರ್ಸ್ ಕರ್ಮತ ಫಲ ಮಾತ ಒಟ್ಟು ಮಲ್ತ್ ನೆನೊಂಜಿ ದೇಹ ನಮಕ್ ತಿಕ್ಕೊಂಡು ರೈಟ್ ನಮ್ಮ ಜಸ್ಟ್ ಸೆನ್ಸ್ ಗ್ರಾಟಿಫಿಕೇಶನ್ ಗೋಸ್ಕರ ನಮ್ಮ ಇಂದ್ರಿಯ ಭೋಗಕ್ಕೋಸ್ಕರ ಮಲ್ತಂಡ ಇವನ್ ನಾಯಿಲ ಮಲ್ಪುಂಡು ಸೊ ಪ್ರಕೃತಿ ದಾದ ಕೊರ್ಪುಂಡು ನಮಕ್ ನಾಯಿದ ಶರೀರ ಕೊರ್ಪುಂಡು ಬೊಡ್ಚಾದಿನ ಮಾತ ತಿಂಡ ಒಂಜಿ ಹಂದಿದ ಶರೀರ ಕೊರ್ಪುಂಡು ಅಂಚಿನ ಬೇತೆ ಬೇತೆ ಒಂಜಿ ನಮ್ಮ ಕರ್ಮ ಬೊಕ್ಕ ಇಚ್ಛೆದ ನಿಮಿತ್ತಿ ಆದ್ ನಮಕ್ ಬೇತೆ ಬೇತೆ ಶರೀರ ತಿಕ್ಕೊಂಡು ಅವೇ ಡಿವೋಷನಲ್ ಸರ್ವಿಸ್ ಮಿತ್ತದ ಪಿಕ್ಚರ್ ತುಲೆ ಅವೇ ನಮ್ಮ ಭಗವಂತನ ಆರಾಧನೆ ಮಲ್ತಂಡ ಭಗವದ್ ಧಾಮಗ್ ವಾಪಸ್ ಪೋಪ ಸೊ ಆದಿಭೂತಂ ಕ್ಷರೋ ಭಾವಸ್ ಪುರುಷಸ್ ಚಾದಿದೈವತಂ ಆದಿಯಜ್ಞೋಹಂ ಏವತ್ರ ದೇಹೇ ದೇಹಭೃತಂ ವರ ಆದಿಭೂತಂ ಕ್ಷರೋ ಭಾವಂ ಆದಿಭೂತಗ್ endlessly mutable. Physical nature is known to be endlessly mutable. The universe is the cosmic form of the Supreme Lord, and I am the Lord represented as the Super Soul.
dwelling in the heart of every embodied being. ಪಂಡ ಒಂದ್ ಯಾನ್ ಮಾದ ಒಂಜಿ ನೆಟ್ಟ ಉಲ್ಲ ಯಾನ್ ಮ್ಯೂಟೇಬಲ್ ಚೇಂಜ್ ಆಪುವ ಕೆಲವೇರ ಎಂಚ ಪಂಡ ಸೈತಿ ಬೊಕ್ಕನೆ ಚೇಂಜ್ ಆವಡನಿಚ್ಚಿ ಚಿಟ್ಟೆ ಬಟರ್ಫ್ಲೈ ಅಂತುಲೆ ಕ್ಯಾಟರ್ಪಿಲ್ಲರ್ ಉಪ್ಪುಂಡು ಕಕ್ಕುಂದೊಲೈ ಕುಲ್ಲುಂಡು ಬೊಕ ನೆಕ್ಸ್ಟ್ ಚೂರ್ ಪೋತಾಯಿ ಬೊಕ ಅವ್ ಸೇಮ್ ಕ್ಯಾಟರ್ಪಿಲ್ಲರ್ ದಾದ ಆಪುಂಡು ಬಟರ್ಫ್ಲೈ ಆಪುಂಡು. ಸೊ ಮ್ಯೂಟೇಬಲ್ ಚೇಂಜಸ್ ಆ ಒಂದಿಪ್ಪುಂಡು ಆದಿಭೂತಂ ಒಂದು ಭೌತಿಕ ಜಗತ್ ಅಂಚನೆ ಗಡಿಗೊರ ಚೇಂಜಸ್ ಆಪುಂಡು ಟೆಂಪರರಿ ಆದ ಚೇಂಜಸ್ ಎಂಡ್ಲೆಸ್ಲಿ ಮ್ಯೂಟೇಬಲ್ ಯಾನ್ ಅವು ಆದಿಯಗ್ನು ಯಾನ್ ಅವು ಭೌತಿಕ ಜಗತ್ತದ ಉಲೈ ಮಾತರ್ ಜೀವತ ಉಲೈ ಯಾನ್ ಹೃದಯದ ಕಡೆಟ್ ಯಾನ್ ಸೂಪರ್ ಸೋಲ್ ಪರಮಾತ್ಮ ಅದು ಉಲ್ಲ ಕೃಷ್ಣವಂತ. ಸೊ ನಮ್ಮ ಸೈಪುನ ಟೈಮ್ಗ ದಾದ ಮಲ್ಪೊಡು. ಎಸ್ ಆನ್ಸರ್ ಕೊರ್ಲೆ ನಮ್ಮ ಸೈಪುನ ಟೈಮ್ಗ ದಾದ ಮಲ್ಪೊಡು. Surrender to God and chanting Hare Krishna. ಸರೆಂಡರ್ ಮಲ್ಪೊಡು. ಎಂಚ ಮಲ್ಪುನ ಸಾಧ್ಯ ಉಂಡವು? ಅಭ್ಯಾಸ ಭಗವಂತನ ಭಗವಂತನ ಸ್ಮರಣೆ. ಎಕ್ಸಾಂಪಲ್ ಭಗವಂತನ ಸ್ಮರಣೆ ಇದು ಭಗವಂತನ ಪೋತಿನ ಅಜಾಮಿಲ್ಲ ಭಗವಂತನಲ್ಲಿ ಪೋತಿದೆ ಬಟ್ ಭಗವಂತ ಪರೀಕ್ಷಿತ್ ಮಹಾರಾಜ್ ಈಸ್ ದ ಬೆಸ್ಟ್ ಎಕ್ಸಾಂಪಲ್. ಸೊ ಒಂದು ಮಾತಾ ಬೇತೆ ಬೇತೆ ಎಕ್ಸಾಂಪಲ್ಸ್ ಉಂಡು. ಓ ನಮಕ್ ಭಗವಂತನ ಒಂದು ಮಲ್ಪೊಡು ಆಂಡ ನಮ ನಿಜವಾದ ಪನ್ನಡ ನಮದಾದ ಮಲ್ಪ ಸೈಪುನಾಗ ಅಜ್ಜ ಅಜ್ಜಿನ ಕಲಾಪ ಒಕ್ಕ ಎನ್ನ ಪುಲ್ಲಿಗ ಆಸ್ತಿ ಬರೆದು ಕೊರ್ಲೆ ಎನ್ನ ಐಕ್ಕ ಆಸ್ತಿ ಬರೆದು ಕೊರ್ಲೆ ಸೈನ್ ಪಾಡ್ ನೆಟ್ಟೆ ನಾವ್ ಬಿಸಿ ಉಪ್ಪ ಬೊಕ್ಕ ನಿಜ ಪನ್ಲೆ ನಮ್ಮ ಪನ್ಪ ಓಲ್ಡ್ ಆನಾಗ ಪಂಡ ಮಸ್ತ್ ಓಲ್ಡ್ ಆನಾಗ ರಿಟೈರ್ಮೆಂಟ್ ಆಯ್ ಬೊಕ್ಕ ಶಾಂತಿ ಡುಪ್ಪುವ ರಿಟೈರ್ಮೆಂಟ್ ಆಂಡ ಆಂಡ್ ವರ ಆಂಡ ನಿಜ ಪನ್ಲೆ ನಮ್ಮ ಅಜ್ಜಿನಕ್ಲನ್ ತೂತಾತೆ ಸೈಪುನಾಗ ಏತ್ ಟೆನ್ಷನ್ ಉಪ್ಪುಂಡಾಕನ ಹೃದಯಡ್ ಎನ್ನ ಪುಲ್ಲಿನ ಮದಿಮೆ ಆತುಜಿ ಎನ್ನ ಮಗನ ಅಂಚಾಂಡ್ ಬಿಸ್ನೆಸ್ ಲಾಸ್ ಆಂದುಂಡು ಅಂಚ ಆಂದುಂಡು ಇಂಚ ಆಂದುಂಡು ಸೋ ಮಚ್ ಟೆನ್ಷನ್. ಬೊಕ್ಕ ನಮ್ಮ ಜೀವ ಕೆಲರ್ ಪನ್ಪೆ ರಿತ್ತದಾಯಗ್ ಈತಿ ಯಂಗ್ ಉಪ್ಪುನಾಗದಾಯಗ್ ಭಕ್ತಿ ಸೇವೆ ಮಲ್ತೊಂದುಲ್ಲ 70 ಆನಾಗ ಭಕ್ತಿ ಸೇವೆ ಮಲ್ ನಿಜ ಪನ್ಲೆ 70 ಆನಾಗ ನಮಕ್ ತೂವೆರೆಲ್ಲ ಆಪುಂಡ ರಡ್ ಕನ್ನಡಕ್ಕ ಬೋಡು ಸೋಡ ಗ್ಲಾಸ್ ಪಾಡ್ರೆ ಅವೆನ್ ಪಾಡ್ದ ಇವುಕ ನಮ್ಮ ತೂಪ ಸಮೌಂಡ್ ಓಕೆ ಆ ಟೈಮ್ ನಮ್ಮ ಭಗವಂತನ ಧ್ಯಾನ ಮಲ್ಪುನ ಅಂದ ಇತ್ತೆ ಮುರಾನಿಯಕ್ ಜೋರ್ ತರಬೆ ನಿತ್ತುಂಡು ಜೈದಿತ್ತೆ ಎಂಕ್ ಚಾಂಟಿಂಗ್ಲ ಮಲ್ಪರ ಆವಂದಿತ್ತುಜಿ ಯಾನಿತ್ತೆ ಯಂಗುಲ್ಲ ಎಂಕ್ ಚೂರ್ ತರಬೇನಿ ಬತ್ತಿನಾತೆ ಎಂಕ್ ಭಗವಂತನ ಚಾಂಟಿಂಗ್ ಮಲ್ಪರ ಆವಂದಿಚ್ಚಿ ಸೈಪುನಾಗ ಎಂಚಿನ ಕಂಡೀಷನ್ ಒಪ್ಪುಂಡು ಎಂಕ್ಲೆಗೆ ಗೊತ್ತುಚಿ ಪೋಡಿಗೆ ಆಪುಂಡು ಒಂಜಿ ಸೈಡ್ ಟೆನ್ಷನ್ ಉಂಡು ಒಂಜಿ ಸೈಡ್ ಫ್ಯೂಚರ್ ದ ಬಗ್ಗೆ ಪ್ರಾಬ್ಲಮ್ ಸೈಪುನಾಗಲ ಫ್ಯೂಚರ್ ನೆನ ಬರ್ಪುಂಡು ನಮಕ್ ಆ ಟೈಮ್ಡ್ ಭಗವಂತನ ಸ್ಮೃತಿ ಬರ್ಪುನ ಆತಿಜೀಚ್ ನಮ್ಮ ಪನ್ಪ ಭಗವಂತನ ಸ್ಮೃತಿ ಬರೋಣ ಆತಿಜೀಚ್ ಸೊ ವೈ ಡು ವಿ ಟೇಕ್ ರಿಪೀಟೆಡ್ ಐಕ್ ಎಕ್ಸಾಂಪಲ್ ನಮ್ಮ ಜೀವನನೇ ಯಾನ್ ಕುಡವರ ಮುಲ್ಪ ಜನ್ಮ ಗೆತ್ತೊಂದೆ ಪಂಡ ಅರ್ಥ ಎಂಚಿನ ಎಂಕ್ ಪಿರಾವ್ದ ಜನ್ಮಡಿ ಎಂಕ್ ಭಗವಂತನ ಸ್ಮೃತಿ ಬೈದಿಚಿ ಐಕೋಸ್ಕರ ಯಾನ್ ಇಂದು ಜನ್ಮ ಗೆತ್ತೊಂದೆ ಎಂಕ್ ಬಿನಿ ಪೋತಿನ ಜನ್ಮಡ್ ಸ್ಮೃತಿ ಬೈದಿತ್ತನ ಯಾನ್ ಮುಲ್ಪ ಪೂಜಿ ಯಾನ್ ಗೋಲೊಕ್ಕ ಪೋದಿಪ್ಪೆ ಇದೆ ಮುಟ್ಟ ಯಾನ್ ಕುಡವರ ಬರ್ರೆ ಕಾರಣದಾದ ದಾಯ ಪಂಡ ಎಂಕ್ ಭಗವಂತನ ಸ್ಮೃತಿ ಬೈದಿಚಿ. ಸೊ ನಮ್ಮ ಏತೋ ಒಂಜಿ ಜೀವನದ ಎಕ್ಸಾಂಪಲ್ ಬೇತಕಲ ಎಕ್ಸಾಂಪಲ್ ಬೋಡ್ಲೆ ನಮ್ಮ ಜೀವನತನ ಎಕ್ಸಾಂಪಲ್ ಗೆತ್ತೊಂದೆ ನಮ್ಮ ದಾಯಿಗ್ ಈತ್ ಜನ್ಮ ಗೆತ್ತೊಂದ ವೈ ಡು ವಿ ಟೇಕ್ ಮಿಲಿಯನ್ಸ್ ಆಫ್ ಜನ್ಮ ದಾಯ ಪಂಡ ಅವು ಮಿಲಿಯನ್ಸ್ ಆಫ್ ಜನ್ಮಡ್ ನಂಗ್ ಮಕ್ಕ ಒಂಜಿ ಸರ್ತಿಲ ಭಗವಂತನ ಸ್ಮರಣೆ ಸರಿಯಾದ ಬೈತಿಸಿ. ಸೊ ಐಕೋಸ್ಕರ ಜಪ ಮಲ್ಪುನಾಗ ನಮ್ಮ ಕಾನ್ಸಂಟ್ರೇಷನ್ ದೀದ್ ಜಪ ಮಲ್ಪೊಡು ಒಟ್ಟಾರೆ ಜಪ ಮಲ್ಪುನ ದಾಯಗ್ ಒಟ್ಟಾರೆ ಜಪ ಮಲ್ತಂಡ ಮಂಡೆಡ್ ಬೇತೆ ಬೇತೆ ಉಪ್ಪುಂಡು
ಸೈಪುನಾಗ ದಾಲ ಕೆಲಸ ಬರ್ಪುಜಿ ಐಕೋಸ್ಕರ ವರ ಪ್ರಭುಪಾದ ಕೇಂದ್ರ ಪ್ರಭುಪಾದ್ ಯಾನ್ ಈತ ಮಾತ ಜಪ ಮಲ್ಪ ಯಾನ್ ಭಕ್ತಿ ಸೇವೆ ಮಾತ ಕರೆಕ್ಟ್ ಆದ್ ಮಲ್ತೊಂದಲ್ಲ ಈ ರೆಂಚ ಪನ್ಪರ್ ಅಂಚನೆ ಮಲ್ತೊಂದಲ್ಲ ಭಕ್ತಿ ಸೇವೆ ಆಂಡ ಯಾನ್ ಒಂಜಿ ಗಾಡಿ ಪೋಂದುಪ್ಪ ಗಾಡಿಗೆ ಆಕ್ಸಿಡೆಂಟ್ ಆಂಡ್ 1 ಸೆಕೆಂಡ್ ಅಲ್ಪನೆ ಸ್ಪಾಟ್ ಡೆತ್ ಆಂಡೆನ್ನ ಅಪಗ ಯಾನ್ ಭಗವಂತನ ಸ್ಮರಣೆ ಹೆಂಚು ಓಕೆ ಹಾಸ್ಪಿಟಲ್ಡ್ ಇಲ್ಲಾಡ್ ಓಕೆ ಚಾಂಟಿಂಗ್ ಮಲ್ಪೊಲಿ ಮಸ್ತ್ ಡಿವೋಟೀಸ್ ನ ಕುಲುಪೇರ್ ಸುತ್ತಮುತ್ತ ಅಕಲ್ ಚಾಂಟಿಂಗ್ ಮಲ್ಪೇರ್ ಇಂಕೋಸ್ಕರ ಫೈನ್ ಅಂಡ್ ಏನ್ ಕಾರ್ ಡ್ರೈವಿಂಗ್ ಮಲ್ತೊಂದುಲ್ಲೆ ಅಲ್ಪನೆ ಒಂಜಿ ಟ್ರಕ್ ಬತ್ತಂಡ್ ಆಕ್ಸಿಡೆಂಟ್ ಆಂಡ್ ಸೊ ವೇರ್ ಇಸ್ ಚಾಂಟಿಂಗ್ ಅಪಗ ಏರ್ ಬರ್ಪೇರ್ ಅಪಗ ಯಾನ್ ಎಂಚ ಮಲ್ಪುನು ಒಲ್ಪ ಪೋಪೆಯಾನ್ ಸೊ ಪ್ರಭುಪಾದ್ ಪಂತಾರೆ ಇಫ್ ಯು ಸಿನ್ಸಿಯರ್ಲಿ ಫುಲ್ ಜೀವನ ಇದು ಸರಿಯಾದ ಸಿನ್ಸಿಯರ್ ಆದ್ ಆನೆಸ್ಟ್ ಆದ್ ಭಗವಂತನ ಭಕ್ತಿ ಸೇವೆನ್ ಮಲ್ದಿತ್ತುಂಡ ಆನೆಸ್ಟ್ ಆದ್ ಸಿನ್ಸಿಯರ್ ಆದ್ ಇನ್ನೋಸೆಂಟ್ ಆದ್ ಭಗವಂತನ ಭಕ್ತಿ ಸೇವೆ ಕರೆಕ್ಟ್ ಆದ್ ಮಲ್ತಿತ್ತುಂಡ ಭಗವಂತ ಇರ್ನ ಸ್ಮೃತಿ ಇಡ್ ಬತ್ತು ಕುಲ್ಲುವೇರು ಭಗವಂತ ನಮ್ಮ ಮೆಮೊರಿ ಇಡ್ ಬತ್ತು ಕುಲ್ಲುವೇರು ನಮ್ಮ ಪ್ರಯಾಸ ಮಲ್ಪೊಡಂದಿಜ್ಜಿ ಭಗವಂತ ನೆನಪ್ ಮಲ್ತಾರ ನಮ್ಮ ಪ್ರಯಾಸ ಮಲ್ತುಂಡಲ್ಲ ವ್ಯರ್ಥ ಬಿನಿ ನಮ್ಮ ಇಡೀ ಜೀವನ ಸರಿ ಕಟ್ಟು ನಮ್ಮ ಭಕ್ತಿ ಸೇವೆ ಮಲ್ತುಜ ಕಂಟಾಳಡ್ ಅಯ್ಯೋ ಬೋಡಾ ಬೊಡ್ಚ ನಂಚ ಭಕ್ತಿ ಸೇವೆ ಮಲ್ದಿತ್ತುಂಡ ಸಿನ್ಸಿಯಾರಿಟಿ ಇಜ್ಜಿಂಡ ಭಕ್ತಿ ಸೇವೆಡ್ ನಮ್ಮ ಸ್ಮರಣ ಕಾಲಡ್ ಏತ್ ಡಿವೋಟಿ ನಮ್ಮ ಸುತ್ತಮುತ್ತ ಇತ್ತದ ಕೀರ್ತನೆ ಮಲ್ತುಂಡಲ ಭಗವಂತ ಸ್ಮೃತಿಡ್ ಬರ್ಪುಜೇರ್ ಅವು ಒಂಜಿ ನೆಟ್ ಕಾರ್ ಆಕ್ಸಿಡೆಂಟ್ ನಮ್ಮ ಇಡೀ ಜೀವನ ಸರಿಯಾದ ಭಕ್ತಿ ಸೇವೆ ಮಲ್ದಿತ್ತನ ಸ್ಪಾಟೆಡ್ ಭಗವಂತ ನೆನಪ್ ಬರ್ಪೇರ್ ನಮಕ್ ಸೊ ಭಗವಂತ ಮೆಷಿನ್ ಅತ್ತ ಒಮ್ಮೆ ಚಾಟಿಂಗ್ ಮಲ್ತೊಂದುಲ್ಲ ಯಾನ್ ಬತ್ತ ಅನಿಸ್ಮತಿ ಟೆಸ್ಟ್ ಮಲ್ತಾರ ಎವ್ರಿ ಮೊಮೆಂಟ್ ಈಸ್ ಗಾಡ್ಸ್ ಟೆಸ್ಟ್ ಮಾತ ಭಗವಂತ ತೂವೊಂದುಲ್ಲೇರ್ ನಮಕ್ ಭಗವಂತ ನಮ್ಮ ಹೃದಯಡುಲ್ಲೇರ್ ನಮ್ಮ ಚೂರಂಡಲ ಪೋಡಿ ಓಡ ಐಕೋಸ್ಕರ ಅಂಡಲ ಭಗವಂತ ಹೃದಯಡುಲ್ಲೇರ್ಗೆ ಏನ್ ದಾದ ಮಲ್ತೊಂದುಲ್ಲೆ ಅಟ್ಲೀಸ್ಟ್ ಐಕೋಸ್ಕರ ಅಂಡಲ ನಮ್ಮ ಪೋಡಿ ಓಡ್ ನಮಕ್ ಪೋಡಿಗೆನೆ ಇಚ್ ವಿ ಡೋಂಟ್ ಹ್ಯಾವ್ ಫಿಯರ್ ಫಾರ್ ದ ಲಾರ್ಡ್ ನಮಕ್ ಪೋಡಿಗೆ ಇಚ್ ಐಕೋಸ್ಕರ ಅಂತ್ಯಕಾಲಡ್ ಭಗವಂತನ ಸ್ಮರಣೆ ಹಾಕುಚಿ ಐಕೋಸ್ಕರ ನಮ್ಮ ಕುಡಾರ ಜನ್ಮಕ್ಕೆ ತೊಂದಿಲ್ಲ ಐಕ್ ಎಕ್ಸಾಂಪಲ್ ನಮ್ಮ ಫೇಲ್ ಆವೊಂದಿಲ್ಲ ಪನ್ನೆರ ಬೇತಕ್ಕಲ್ನ ಎಕ್ಸಾಂಪಲ್ ಆಯ್ತು ನಮ್ಮನೆ ಎಕ್ಸಾಂಪಲ್ ತೊಂದ ಭರತ್ ಮಹಾರಾಜ್ನ ಬಿಡ್ಲೆ ಎಕ್ಸಾಲ್ಟೆಡ್ ಡಿವೋಟಿ ಅರೇನ ಮಾತ ಎಕ್ಸಾಂಪಲ್ ಬಿಡ್ಲೆ ನಮ್ಮ ಎಕ್ಸಾಂಪಲ್ ತೂಲೆ ನಮ್ಮ ಯಾನಂತೂ ನೀಚ ಇತ್ತಿನಂತೂ ನೀಚ ಎಂಕ ಕುಡಾರ ಯಾನ್ ಏತ್ ಮಿಲಿಯನ್ಸ್ ಜನ್ಮಕ್ಕೆ ತಂದೆ ಮೋಸ್ಟ್ಲಿ ನಿಖಲ್ ರಡ್ಡು ಮೂಜಿ ಜನ್ಮ ಆಯ್ತ ಬೊಕ್ಕ ನಿಖಲ್ ಪಿರಕ್ಕೊಲಿ ಎಂಕ್ ಮೋಸ್ಟ್ಲಿ 10,000 ಜನ್ಮ ನೆನಲು ಉಪ್ಪೊಲಿ ಬಿಕಾಸ್ ಯಾನ್ ಮಲ್ತಿನ ಕರ್ಮ ಆತ್ ಇಂದುಪ್ಪು ಸೊ ಡಿಪೆಂಡ್ಸ್ ನಮ್ಮ ಒಂಜಿ ಎಂಚ ನಮ್ಮ ಕರ್ಮ ಉಂಡು ಬೊಕ್ಕ ಎಂಚ ನಮ್ ಭಕ್ತಿ ಸೇವೆ ಮಲ್ಪ ಸೊ ಕೃಷ್ಣ ಪನ್ಪೆರೆ ನಿಖಲ್ನ ಕರ್ಮದಾದ ಉಂಡು ಅವೆನ್ ಯಾನ್ ಚೇಂಜ್ ಮಲ್ಪರ ಹಾಕೊಂಡು ತೊಲೆ ಮೋಸ್ಟ್ಲಿ ಏತೋ ಕರ್ಮ ಉಪ್ಪು ನಿಕ್ಲೆಗ್ 10,000 ಜನ್ಮಗೆ ತೊನ್ನ ಕರ್ಮ ಉಪ್ಪು ಅಂಡ ನಮ್ಮ ಭಕ್ತಿ ಸೇವೆ ಮಲ್ತಂಡ ಕೃಷ್ಣ ಒಂಜಿ ಜನ್ಮಡೆ ನಮಕ್ ಪಿರಕೆ ತೊಂದ್ ಹೋಗ್ತಾರೆ ಕರೆಕ್ಟ್ ಆದ್ ಭಕ್ತಿ ಸೇವೆ ಮಲ್ತಂಡ ಸೊ ಆತ್ ಶಕ್ತಿ ಉಂಡು ಭಕ್ತಿದ ಉಲೈ ಜಸ್ಟ್ ವಿ ಆರ್ ನಾಟ್ ಸೀರಿಯಸ್ ನಮ್ಮ ಸೀರಿಯಸ್ ಆದಿಚ್ಚ ಅವೇ ಫಾಲ್ಟ್ ನಮ್ಮ ಸೊ ಕೃಷ್ಣ ಮನ್ಪರ್ ಅಂತ್ಯಕಾಲೇ ಚ ಮಾಂ ಏವಾ ಸ್ಮರನ್ ಮುಕ್ತ್ವಾ ಕಲೇವರಂ ಯಾ ಪ್ರಯಾತಿ ಸಮದ್ಭಾವಂ ಯಾತಿ ನಾಸ್ತತ್ರ ಸಂಶಯ ಕೃಷ್ಣ ಪನೊಂದುಲ್ಲೇರ್ ಅಂತ್ಯಕಾಲೇ ಚ ಮಾಂ ಏವಾ ಅಂತ್ಯಕಾಲಡು ಎನನ್ ಮಾತ್ರ ಸ್ಮರನ್ ಮುಕ್ತ್ವಾ ಕಲೇವರಂ ಎನನ್ ಮಾತ್ರ ಸ್ಮರಣೆ ಮಲ್ತ ಜೀವ ಬುಡೋಡು ಒಂದು ಜೀವ ಒಂದು ದೇಹನ್ನು ಬುಡ್ದು ಕಲೇವರಂ ಪಂಡ ದೇಹ ಮುಕ್ತ್ವಾ ಕಲೇವರಂ ಒಂದು ದೇಹನ್ ಮುಕ್ತಿ ಬುಡ್ದು ಬರೋಡು ಯಾ ಪ್ರಯಾಸಿ ಸಮದ್ಭಾವಂ ಇಂಚ ಮಲ್ತಂಡ ಏರಾಂಡಲ ಎನ್ನ ಮಿತ್ ನೆನಪದಿಂದ ಯಾತ್ರಿ ನಾಸ್ತಸ್ತ್ರ ಸಂಶಯ ಕುಡವರ ಜನ್ಮಗೆ ತೊನೊಂದಿಚ್ಚಿ ಇತ್ತ ನಮ್ಮ ಕುಡವರ ಜನ್ಮಗೆ ತೊನ್ನದಾಯಿಗ ಬಿಕಾಸ್ ಎಂಕ ಭಗವಂತನ ಸ್ಮೃತಿ ಬರ್ಪುಜಿ ಅಂಚ ಕೃಷ್ಣ ಮುಲ್ಪ ಪ್ರಾಮಿಸ್ ಮಲ್ಪೇರ್ ಈ ಸರಿಯಾದ ಭಕ್ತಿ ಸೇವೆ ಮಲ್ತಂಡ ಯಾನ್ ನಿಕ್ ಪರ್ಸನಲ್ ಆದ್ಗೆ ತೊಂದ್ ಪೋಪ ಎಕ್ಸಾಂಪಲ್ ನೆನೊಂಜಿ ಭೀಷ್ಮ ರೈಟ್ ಭೀಷ್ಮ ದ ಗ್ಲೋರಿಯಸ್ ಪ್ರಭುಪಾದ್ ಪನ್ಪೇರ್ ಆರ್ನಂಚಿ ಗ್ಲೋರಿಯಸ್ ಡೆತ್ ಏರ್ನಲೈಚ್ ಅದೇ ಭಗವಂತ ಆರ್ನ ಎದುರುಲ್ಲೇರ್ ತುಲೆ ಕೃಷ್ಣ ಉಂತುನ ಸ್ಟೈಲ್ ತುಲೆ ಎಲ್ಲಿಯ ಬಾಲ್ಯದ ಲೆಕ್ಕ ಉಂತೊಂದುಲ್ಲೇರ್ ಅಜ್ಜಯನ್ನ ಒಂದು ಪೋಂದುಲ್ಲೇರು ಅಂದ್ ಸೊ ಮ್ಯೂಟ್ ಮಲ್ಪುಲೆ ಓಕೆ
ಮ್ಯೂಟ್ ಮಾಡ್ಕೊಲೆ. ಮಾತಾಡ್ಲ ಮ್ಯೂಟ್ ಮಾಡ್ಕೊ. ಓಕೆ. సో కృష్ణ ముల్ప ఉంతొందులేర్. సో యుధిష్ఠిర్ మహారాజ్ గారు పాయింట్అవుట్ మల్పన్ಪೆರ್ ಒಂದು ಜನ ಏರ್ ಎದುರುಲ್ಲೆರತ ಒಂಜಿ ಮನುಷ್ಯ ಲೆಕ್ಕ ತೋಜುವೆರ್. ಆಂಡ ಮನುಷ್ಯನ ಲೆಕ್ಕ ಉಂದತ್. ಸೊ ಈಸ್ ನಾಟ್ ಜಸ್ಟ್ ಅ ಹ್ಯೂಮನ್ ಬೀಯಿಂಗ್. ಯಾನ್ ಕಂಟಿನ್ಯೂ ಮಲ್ಪ ಮ್ಯೂಟ್ ಮಲ್ತನ ಮಾತ್ರೆಗ್ಲಕ್ಕೆ ಏನುಂಡು ಇಜ್ಜಿಂದ ಆಪುಜಿ. ಓಕೆ. ಸೊ ಆರ್ ಪನ್ಪೆರ್ ಭೀಷ್ಮಡ ಇಂಚ ಒಂಜಿ ಒಂದುಂಡು ಮನುಷ್ಯ ಲೆಕ್ಕ ತೋಜುವೆರ್ ಆಂಡ ಅಂಚಾತ್. ಸೊ ಅಂಚಂಜಿ ಆರ್ ಕೃಷ್ಣ ಪನ್ಪೆರ್ ಏರ್ ಎನ್ನ ಸ್ಮೃತಿ ನೆನಪ ದೇಪೆರ ಅಕ್ ಡೆಫಿನೆಟ್ಲಿ ನೆನಲ್ಪ ವಾಪಸ್. ಓಕೆ. ಕೃಷ್ಣ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಏನೋ ಬರುಂದುಂಡ? ಮಾತಾಜಿ ಬರೋದುಂಟು. No, everybody is muted. No idea. Anyways. Okay, now continue ಮಾಡ್ಕೊಳ್ಳ. Okay. So ಇಂಚನೆ ಸೈಪುನಾಗ ಇಂಚಿನ ಮತ್ತೆ ಡಿಸ್ಟರ್ಬೆನ್ಸ್ ಬರ್ಪುಂಡು. ಸೊ ಅಂಜಿನ ಟೈಮ್ ಎಂಚ ನಮ್ಮ ಭಗವಂತನ ಸ್ಮೃತಿ ಒಂದು ಒಂಜಿ ಡಿಸ್ಟರ್ಬೆನ್ಸ್ ಬತ್ತಂಡೆ ತೊಲೆ ಫುಲ್ ಕ್ಲಾಸ್ ಉಂದಾಂಡ್ ಮಿತ್ತುದಿರ್ತಾಂಡ್. ಸೊ ಸೈಪುನ ಟೈಮ್ ಏತೊಂಜಿ ಡಿಸ್ಟರ್ಬೆನ್ಸ್ ಬರ್ಪುಂಡು ನಮಕ್. ಆ ಟೈಮ್ ನಮ್ಮ ಇಂಚ ಭಗವಂತನ ಸ್ಮೃತಿ ನೆನಪು ದೀಪ. ಸೊ ಐಕೋಸ್ಕರ ಕೃಷ್ಣ ಆರ್ ಪನ್ಪೇರ್ ಎಸ್ ಕೀರ್ತನ್ ಕೇನೊಂದು ನಂಗೆ ಗೊತ್ತಿಸಿ ಹೋಯ್ತಾ ಅಂತ. ಓಕೆ. ಎನಿವೇಸ್ ಸೊ ಅಂಚಿನ ಒಂಜಿ ಟೈಮ್ಡ್ ಭಗವಂತನ ಸ್ಮರಣೆ ನಮಕ್ ಬರ್ಪುನ ಆತ್ ಈಸಿ ಇಜ್ಜಿ. ಸೊ ಐಕೋಸ್ಕರ ಭಗವಂತ ಪನ್ಪೇರ್ ನಮ್ಮ ಪ್ರಾಕ್ಟೀಸ್ ಮಲ್ಪೊಡು. ವಿ ಹ್ಯಾವ್ ಟು ಪ್ರಾಕ್ಟೀಸ್. ಇದು ಪ್ರಾಕ್ಟೀಸ್ ಎಂಚ ಮಲ್ಪೊಡು ಎರಂಡಲ ಪನೊಲಿಯ? ಎಸ್, ಎರಂಡಲ ಪನೊಲಿಯ. ಹರೇ ಕೃಷ್ಣ. ಪ್ರಾಕ್ಟೀಸ್ ಎಂಚ ಮಲ್ಪೊಡು ಭಗವಂತನ ಸ್ಮೃತಿ ಎಂಕ್ ಬೋರ್ಡ್ ಆಂಡ್ ಪ್ರಾಕ್ಟೀಸ್ ಮಲ್ಪೊಡು ಅಣ್ಣ ಎಂಚ ಮಲ್ಪೊಡು. ಎಸ್, ಅನ್ಮ್ಯೂಟ್ ಮಲ್ಪೊಲಿ. ಎಸ್, ಪನ್ಲೆ ಮಾತು. ಡೈಲಿ ಭಗವಂತನ ಸ್ಮರಣೆ ಮಲ್ಪೊಡು, ಭಗವಂತನ ಬಗ್ಗೆ ಏನ್ ಮಾಡೋದು, ಕಾನ್ಸಂಟ್ರೇಷನ್ ಮಲ್ಪೊಡು ಮಲ್ಪೊಡು, ಹರಿನ ಸ್ಮರಣೆ ಮಲ್ಪೊಡು, ಶ್ರವಣ ಮಲ್ಪೊಡು. ಜಸ್ಟ್ ಚಾಂಟಿಂಗ್ ಮಲ್ತಂಡ ಯಾವ ಶ್ರವಣ ಮಲ್ಪೊಡು, ಹರೇ ಕೃಷ್ಣ ಶಾಸ್ತ್ರ ಪುರ ಓದೋಡು, ದೇವರನ್ನ ಭಕ್ತಿ ಮಲ್ಪೋಡು. ದೇವರನ್ನ ಭಕ್ತಿ ಮಲ್ಪೊಡು, ದೇವರನ್ನ ಬುಕ್ ಎಸ್ ದೇವರನ್ನ ಥ್ಯಾಂಕ್ ಯು. ಎಸ್ ಮುಲ್ಪ ಚಾಂಟಿಂಗ್. ಎಸ್, ಚಾಂಟಿಂಗ್ ಇಸ್ ವೆರಿ ಇಂಪಾರ್ಟೆಂಟ್.
ಐತ ಒಟ್ಟಿಗೆ ಶಾಸ್ತ್ರ ಅಧ್ಯಯನಲ ಆತ ಇಂಪಾರ್ಟೆಂಟ್ ದಾಯ ಪಂಡ ತುಲೆ ಯಾನ್ ಜಸ್ಟ್ ಒಂಜಿ ಸೆಂಟಿಮೆಂಟ್ ಆದ್ ಯಾನ್ ಭಗವಂತನ ಉಂದು ಮಲ್ತಂಡ ಕೆಲವು ಚಾಂಟಿಂಗ್ ಮಲ್ಪೇರ್ ಆಂಡ ಶಾಸ್ತ್ರಾಧ್ಯಯನ ಮಲ್ಪುಚೇರ್ ಪಂಡ ಓದುಜೇರ್ ಭಗವದ್ಗೀತೆ ಭಾಗವತಮನು ಓದುಜೇರ್ ಕ್ಲಾಸ್ ಕೇನುಜೇರ್ ಕೇನ್ವೇರ್ ಆಂಡ ಆ ಕ್ಲಾಸ್ ಮುಗಿಂದ ತರೆಡ್ ಇತ್ತಿನೆಲ್ಲ ಪೋಂಡು ಆತೆ ಸೊ ಅಂಚ ಮಲ್ತಂಡ ಅಂತ್ಯಕಾಲದ ಅದಾಪುಂಡು ಮಸ್ತ್ ಪ್ರಾಬ್ಲಮ್ಸ್ ಬರ್ಪುಂಡು ನಮ್ಮ ಶರೀರ ನಮ್ಮ ಸಾಥ್ ಕೊರ್ಪುಜಿ ನಮ್ಮ ಒಂದು ಕೊರ್ಪುಜಿ ಆ ಟೈಮ್ ಮಾಯಾದೇವಿ ಲಾತೆ ಸ್ಟ್ರಾಂಗ್ ಉಪ್ಪೇರ್ ಆರ್ ಪನ್ಪೇರ್ ಬುಡ್ದು ಬುಡು ಭಗವಂತ ಒಲ್ಪೋಲೇರ್ ಈತ್ ಕಷ್ಟ ಬರೊಂದುಂಡು ನಿಕ್ ಈತ್ ರೋಗ ಬರೊಂದುಂಡು ಭಗವಂತ ಒಲ್ಪೋಲೇರ್ ನಿಕ್ ಹೆಲ್ಪ್ ಮಲ್ಪೇರ್ ಒಲ್ಪೋಲೇರ್ ಸೊ ಶಿ ಆಲ್ಸೋ ಆರ್ಲ ನಮಕ್ ಒಂದು ಮಲ್ಪೆರೆ ಟ್ರೈ ಮಲ್ಪೇರ್ ಆರ್ಲ ನಮ್ಮ ಮುಂಚಿ ಒಂದೆನ್ನ ಎಂಚ ನಮ್ಮ ಟೆಸ್ಟ್ ಗೆ ತೊಂದುಪ್ಪೇರ್ ನಮ್ಮ ನಿಜವಾದ ಭಕ್ತಿ ಸೇವಡುಲ್ಲ ನೈಜ ಇತ್ತೆ ಎಂಕ್ ಶಾಸ್ತ್ರ ಅಧ್ಯಯನ ಮಾತ ಗೊತ್ತಿಜಿಂಡ ದಾದ ಹಾಕೊಂಡು ಯಾನ್ ಜಾಸ್ತಿ ಪೊರ್ತು ಉಂದು ಮಲ್ಪುಜಿ ಯಾನ್ ಜಸ್ಟ್ ಚಾಂಟಿಂಗ್ ಮಲ್ತೊಂದು ಇತ್ತ ಸೆಂಟಿಮೆಂಟ್ ಇತ್ತಂಡು ಇಮೋಷನ್ ಇತ್ತಂಡು ಇತ್ತ ಕೋಪ ಬನ್ನಾಗ ಮಾತ ಒಂಜಿ ಮೂಕೆಲ್ಲ ಪೊಂಡು ಭಗವಂತನ ಮಿತ್ತ ದುಂಬು ಪುನಗ ಓ ರಾಧಾ ಗೋವಿಂದ ರಾಧಾ ಕೃಷ್ಣ ಅವು ಒಂದು ಮಾತ ಚೂರ್ ಪ್ರಾಬ್ಲಮ್ಸ್ ಬತ್ತಂಡು ಎಂಚಿನಲ್ಲ ಬುಡ್ಚಿ ನಮಕ್ ಯಾವ್ ನಿನ್ನ ಭಕ್ತಿ ಸೇವೆ ಮಲ್ತಿನ ಯಾವ್ ಈತ್ ಪ್ರಾಬ್ಲಮ್ಸ್ ಕೊರೊಂದಿಲ್ಲ ಈತ್ ಭಕ್ತಿ ಸೇವೆ ಮಲ್ತಿಂಡಲ್ಲ ಏತ್ ಪ್ರಾಬ್ಲಮ್ಸ್ ಕೊರೊಂದಿಲ್ಲ ಸೊ ಅಂಚಿನ ಒಂಜಿ ಪರಿಸ್ಥಿತಿ ನಮಕ್ ಬರ್ಪುಂಡು ಸೊ ನಮ್ಮ ಒಂಜಿ ಭಗವಂತನ ಸ್ಮೃತಿ ಇಂಪಾರ್ಟೆಂಟ್ ಐಕೋಸ್ಕರ ಸೊ ಮುಲ್ಪ ಮುಂಜಿ ನೆಕ್ಸ್ಟ್ ಆರ್ ಪನ್ಪೇರ್ ಎಂಚ ಪಂಡ ಭಗವಂತ ಅಂತ್ಯಕಾಲೇಚ ಮಾಮೇವ ಸ್ಮರನ್ ಮುಕ್ತ ಕೊಲೆರು ಅದೇ ಭೀಷ್ಮ ಪಿತಾಮಹಲ ಅಂಚನೆ ಆರು ಭಗವಂತನ ಸ್ಮೃತಿನ ಮನಸ್ಸಿಡ್ ದಿಯೊಂದಿತ್ತೇರ್ ಏಪಲ ಸೊ ಆರ್ ಡೆಫಿನೆಟ್ಲಿ ಆರ್ ಕೌರವನ ಪಾರ್ಟ್ ಹಿಡಿತೇರ್ ಅಂಡ್ ಉಲೈಡ್ ಆರೊಂಚಿ ಡಿವೋಟಿ ಆದಿತ್ತೇರ್ ರೈಟ್ ಹಿ ವಾಸ್ ಅ ಡಿವೋಟಿ ಭಗವಂತನ ಶುದ್ಧ ಭಕ್ತಿ ಆರೆಡೆ ಇತ್ತಂಡ್ ರೈಟ್ ಸೊ ಐಕೋಸ್ಕರ ಅರೆಗ್ ನಮ್ಮ ಜಸ್ಟ್ ಆಪೋಸಿಟ್ ನೆತ್ತ ಅಂಚೆಂಚ ನೆನೆರೆ ಬಲ್ದಿ ಒಂದ್ ನಿಮಿಷ ಓಕೆ ಸೊ ಅಂಚ ನಮ್ಮ ಒಂಜಿ ಭಗವಂತನ ದಾದ ಒಂಜಿ ಒಂದುಂಡು ದೆನ್ ಸನ್ನಿಧಿನ ನಮ್ಮ ಗೆತೊಂಡು ವಿ ಹ್ಯಾವ್ ಟು ಟೇಕ್ ದ ಶೆಲ್ಟರ್ ಆಫ್ ದ ಲಾರ್ಡ್ ಫಸ್ಟ್ ನಮ್ಮ ಭಗವಂತನ ಪುದಾರದ ಆಶ್ರಯನ್ ಗೆತೊನೋಡು ದಾಯಿಗ ಕಲಿಕಾಲೆ ನಾಮರೂಪೆ ಕೃಷ್ಣ ಅವತಾರ್ ಭಗವಂತ ಕಲಿಯುಗಟ್ ಆರ್ನ ಒಂಜಿ ಪುದಾರದ ರೀತಿಡ್ ಆರ್ ಅವತಾರನ್ ಗೆತೊಂಡು ನಮಕೇನು ಮತ್ತೆ ಕಲಿಯುಗಟ್ ಓಲುಂಡು ಭಗವಂತನ ಅವತಾರ ಬೊಕ್ಕ ಕೆಲವರು ಪನಂದಿತ್ತೇರ್ ಒಂದು ಎಂಚ ಪಂಡ ಭಗವಂತ ಪನ್ಪೆರತೆ ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಂಚಾದಿತ್ತ ಗ್ಲಾನಿ ಆತುಡು ಒಲ್ಪ ಒಲ್ಲೇರ್ ಈರ್ನ ಭಗವಂತ ಕೆಲವೇರ್ ಕೇನುವೇರ್ ಸೊ ಅಕ್ಲೆಗ್ ಆನ್ಸರ್ ಎಂಚ ಕಲಿಕಾಲೆ ನಾಮರೂಪೆ ಕೃಷ್ಣ ಅವತಾರ್ ಕಲಿಯುಗಟ್ ಭಗವಂತನ ಒಂಜಿ ಉದಾರದ ಆಶ್ರಯ ಗೆತ್ತೋನನ್ನೇ ಆರ್ನ ಒಂಜಿ ಅವತಾರ ಅವು ಓಕೆ ಸೊ ಐಕೋಸ್ಕರ ನಮ್ಮ ಭಗವಂತನ ಪುದಾರದ ಆಶ್ರಯನ್ ಫಸ್ಟಿಗ್ ಗೆತೊನೋಡು ಐತ ಬೊಕ್ಕ ಕೃಷ್ಣ ಪನ್ಪೇರ್ ಯಂ ಯಂ ವಾಪಿ ಸ್ಮರನ್ ಭಾವಂ ತ್ಯಜತ್ಯಂತೆ ಕಲೇವರಂ ತಂ ತಮೇವೈತೆ ಕೌಂತೆಯ ಸದಾ ತದ್ಭಾವ ಭಾವಿತ ಕೃಷ್ಣ ಪನ್ಪೇರ್ ಯಂ ವಾಪಿ ಸ್ಮರನ್ ಭಾವಂ ಸೈಪುನಾಗ ಇಂಚಿನ ನೆನಪ್ ಬರ್ಪುಂಡು ಬಿನಿ ಎನ್ನ ನೆನಪ್ ಬತ್ತಿಜಿ ನಿಕ್ ಇತ್ತ ಮಾತರೆಗ್ಲಂತೂ ಕೃಷ್ಣ ನೆನಪ್ ಬರ್ಪುಚಿ ಸೊ ಬೇತೆ ದಾದ ನೆನಪ್ ಬರ್ಪುಂಡು ಕೃಷ್ಣನ ನೆನಪ್ ಬಚ್ಚೆ ಇತ್ತಂದೆ ಬೊಕ್ಕ ಬೇತೆ ಏರ್ನ ನೆನಪ್ ಬರ್ಪುಂಡು ಸೊ ಕೃಷ್ಣ ಪನ್ಪೇರ್ ಯಂ ವಾಪಿ ಈರ್ನ ಕರ್ಮ ಬೊಕ್ಕ ಅವು ಎಂಚ ಒಪ್ಪುಂಡು ಅಂಚನೆ ಈರ್ನ ಒಂಜಿ ಒಂದುಲ ವಾಟ್ ಯು ಟೆಲ್ ಸ್ಮೃತಿ ಅಂಚನೆ ಒಪ್ಪುಂಡು ಎಂಚ ಯಾನಿತ್ತೆ ಇತ್ತಿನ ಮಾತ ಬೊಡ್ ಚಾಂದಿನ ಕೆಲಸ ಮಲ್ತೆ ಪಂಡ ಸಿನ್ಫುಲ್ ಆಕ್ಟಿವಿಟೀಸ್ ಪಾಪ ಕಾರ್ಯ ಇಂಕೊಂಜಿ ಪ್ರಾಣಿದ ನೆನಪ್ ಬರ್ಪುಂಡು ಮರಣ ಕಾಲಡ್ ನೆನಪ್ ಬರ್ಪುಂಡು ತೂಲೆ ನೆನಪು ನಮ್ಮ ಜೀವಂತ ಒಪ್ಪುನ ಮುಟ್ಟ ನಮ್ಮ ನೆನಪುದಾದ ಉಂಡು
ಅವು ನಮ್ಮ ಕಂಟ್ರೋಲ್ ಉಂಡಿದ್ ಅದೇನ್ ನೆನಪು ಮಲ್ಪೊಡುದು ಅದೇನ್ ಅದೇ ಈವನ್ ಕೃಷ್ಣ ಪನ್ಪೇರೆ ಆ ನೆನಪು ಕೃಷ್ಣನ ಕಂಟ್ರೋಲ್ ಉಂಡುಗೆ ಆ ಒಂದು ಯಾರ್ ಪನ್ಪೇರೆ ಮಾತಾಜಿ ಹೃದಯಾಡ್ ಯಾನುಲ್ಲೆ ಅರ್ಜುನ ಸ್ಮೃತಿ ಯಾನ್ ನೆನಪ್ ಕೊರ್ಪೆ ಅಪ್ಪೋಹನಂಚ ಇವನ್ ಮರೆವುಲ ಯಾನ್ ಕೊರ್ಪೆ ಸೊ ಭಗವಂತ ಯಾನ್ ಫೋರ್ಸಿಬ್ಲಿ ಓವೆನ್ಲ ನೆನಪ್ ಮಲ್ಪರ ಆಪುಜಿ ಮರಣ ಕಾಲಡ್ ಕೆಲವರು ಏನ್ವೇರ ಯಾನ್ ಫೋರ್ಸ್ಡ್ ನೆನಪ್ ಮಲ್ಪೆ ನೋ ಅಂಚ ಮಲ್ಪರ ಆಪುಜಿ ದಾಯಿಗ್ ಮಾತ ಒಂಜಿ ಕಂಟ್ರೋಲ್ ಭಗವಂತ ಮಾತೆನ್ಲ ಕಂಟ್ರೋಲ್ ಮಲ್ಪೆರ್ ಸೊ ಅಂಚಾದ್ ಆತ್ is it ಇಜ್ಜಿ ಓಕೆ ಒಂದ್ ನಿಮಿಷ ಓಕೆ ನೆಕ್ಸ್ಟ್ ಯುಧಿಷ್ಠಿರ್ ಮಹಾರಾಜ್ಗೆ ಯಕ್ಷ ಕ್ವೆಶನ್ ಕೇನ್ನೇರು ಮಂచి ಕ್ವೆಶನ್ ఒక ಆನ್ಸರ್ ಒಪ್ಪುಂಡು ಎರೆಗಂಡಲ ಒಂದು ಗೊತ್ತುಂಡ ಕೇಂದರ ಒಲ್ಲಾಂಡಲ ಎರಡಲ ಹ್ಯಾಂಡ್ ರೇಸ್ ಮಲ್ಪೊಲಿಯ ಯುಧಿಷ್ಠಿರ್ ಮಹಾರಾಜ ಬೊಕ್ಕ ಯಕ್ಷನ ಮಿಡಲ್ ಸಂಭಾಷಣೆ ಮಹಾಭಾರತ ಬರ್ಪುಂಡು ಎಸ್ ಆಶಾ ಮಾತಾಜಿ ಪನ್ಲೆ ಹರೇ ಕೃಷ್ಣ ಮಾತಾಜಿ. ಒಂದೇಟ್ ಆಶ್ಚರ್ಯಕರವಾದ ಸಂಗತಿ ನಮ್ಮಂಡ ಈ ಭೌತಿಕ ಪ್ರತಿ ಒಕ್ಕ ಆಶ್ಚರ್ಯಕರವಾದ ಸಂಗತಿ ಆಶ್ಚರ್ಯಕರವಾದ ಸೈಪಿನ ಮರ ಮಾತೆಲ್ಲ ಸೈಪೇರು ಬಕ್ಕಲ ಹಾಕಲ್ಕೆ ಎಂಕ್ ಮರಣ ಇತ್ತು ಅಂತ. ಎಸ್ ಥ್ಯಾಂಕ್ ಯು ಓಕೆ ಸೊ ಯಕ್ಷಕೇನ್ವೇರ್ ಸೊ ಮಾತ ಐನ್ ಪಾಂಡವನಕ್ಕುಲ ವನವಾಸ ಉಪ್ಪುನಾಗ ಯುಧಿಷ್ಠಿರ್ ಮಹಾರಾಜ್ ಜೋರ್ ಬಾಜಲಾಂಡ್ ಜೋರ್ ಥರ್ಸ್ಟಿ ಸೊ ಆರ್ ಒಂದು ನೀರನ್ ಕಣಯರ ಫಸ್ಟ್ ಎಲ್ಲಿ ಎತ್ತಿನ ಸಹದೇವನ್ ಕಡಪುಡಿಯರ್ ಸ್ವಲ್ಪ ಒಂಜಿ ನೀರದ ಒಂಜಿ ಎಲ್ಲಿ ಒಂದಿತ್ತುಂಡು ಅಲ್ಪ ಒಂಜಿ ನದಿ ಪೋಂದಿತ್ತಂಡು ಅಲ್ಪ ಪೋದು ನೀರಿಗೆ ಪೋನಾಗ ಯಕ್ಷ ಒಂಜಿ ಹಂಸದ ರೂಪಡ್ ಅಲ್ಪ ಕುಲ್ಲೊಂದಿತ್ತೇರ್ ಕುಲೊಂದು ಆ ಪ್ರಶ್ನೆಗೆ ಏನೊಂದಿತ್ತೇರ್ ಆಂಡ ನಕುಲಗ ಆನ್ಸರ್ ಕೊರ್ರಾಜಿ ಬೊಕ್ಕ ಸಹದೇವ ನಕುಲ ಅರ್ಜುನ ಭೀಮ ಮಾತೆರ್ಲ ಪೋಯರ್ ಮಾತೆರೆಗ್ಲ ಆನ್ಸರ್ ಕೊರ್ರಾಜಿ ಯಕ್ಷದಾದ ಮೇಲೆ ಮಾತೆರೆಲ್ಲ ಮೂರ್ಛಿತ ಅವಸ್ಥೆ ಆಯ್ಗೆ ಯುಧಿಷ್ಠಿರ್ ಮಹಾರಾಜ್ ಬೋಡಿತ್ತೇನೆ ಸೊ ಯುಧಿಷ್ಠಿರ್ ಮಹಾರಾಜ್ ಅಲ್ಪ ಬತ್ತೇರು ಅರೆಡ ಬೇತೆ ಮಸ್ತ್ ಕ್ವೆಶನ್ ಕೇಂಡ ರೈಟ್ ಒಂಜಿ ಕ್ವೆಶನ್ ಮಸ್ತ್ ಮಸ್ತ್ ಒಂಜಿ ಇಂಪಾರ್ಟೆಂಟ್ ನಮಕ್ ದಾಯಿಗ್ ಆ ಕ್ವೆಶನ್ ಆರ್ ಕೇನ್ವೇರ್ ಇಂದು ಫುಲ್ ಭೌತಿಕ ಜಗತ್ತಡ್ ಇರೆಗ್ ಮಸ್ತ್ ಆಶ್ಚರ್ಯಕರವಾತಿನ ವಸ್ತುವು ಅಂದು ಕೇನ್ವೇರ್ ಯುಧಿಷ್ಠಿರ್ ಮಹಾರಾಜ್ ಪನ್ಪೇರ್ ಅಹನಿ ಅಹನಿ ಭೂತಾನಿ ಗಚ್ಚಂತಿ ಯಮಾಲಯಂ ಶೇಷ ಸ್ಥಾವರಮಿಚ್ಚಂತಿ ಕಿಮ್ಮಾಶ್ಚರ್ಯಂ ಅತಃ ಪರಂ. ಅಹನಿ ಅಹನಿ ಭೂತಾನಿ ಏತೋ ವಂಜಿ ಅಹನಿ ಅಹನಿ ಭೂತಾನಿ ಮಸ್ತ್ ಭೂತಾನಿ ಪಂಡ ಜೀವಭೂತ ಏತೋ ಜನ ಗಚ್ಚಂತಿ ಯಮಾಲಯ ಮಾತ್ರಲ ಸೈಪುನಾಗ ಯಮಾಲಯಕ್ಕೆ ಯಮಲೋಕಕ್ಕೆ ಪೋಪ ಸೊ ಏತೋ ಒಂಜಿ ಥೌಸಂಡ್ಸ್ ಅಂಡ್ ಥೌಸಂಡ್ಸ್ ಮಾತೆರ್ಲ ಸೈಪೇರ್ ಒಂಜಿ ಸೆಕೆಂಡ್ ಮತ್ತೆ ಖಾಲಿ ಮನುಷ್ಯನ್ ಕೌಂಟ್ ಮಲ್ಪೊಡ್ಚಿ ಈವನ್ ಒಂಜಿ ಪಿಜಿನ್ ಒಂಜಿ ಅನಿಮಲ್ ಒಂಜಿ ಎಲ್ಯ ದಾದ ಇರೆ ಉಂಡು ಅವು ತೀರ್ಥಬೂರ್ನಾಗ ಅವಲ ಸೈಪುಂಡು ಸೊ ಮರ ಪಡ್ ಮಸ್ತ್ ಒಂಜಿ ಜೀವಭೂತ ಪ್ರತಿ ಒಂಜಿ ಸೆಕೆಂಡ್ ಏತೋ ಜೀವಭೂತ ಯಮಾಲಯ ಪೋಪುಂಡು ಆಂಡ ಸ್ಥಾವರಂ ಶೇಷ ಸ್ಥಾವರಂ ಒರಿದಿನ ಇತ್ತ ಬದುಕೊಂದಿತ್ತಿನ ಜನಕಲ್ ಅಕಲ್ದಾದೇನ್ ಸ್ಥಾವರಂ ಯಾನ್ ಸ್ಥಾವರ ಯಾನ್ ಪರ್ಮನೆಂಟ್ ಮುಲ್ಪ. ಸೊ ಪ್ರಭುಪಾದ್ ಅಂತಾರೆ ವಿ ಆರ್ ಟ್ರೈಂಗ್ ಟು ಮೇಕ್ ಅ ಪರ್ಮನೆಂಟ್ ಸೆಟಲ್ಮೆಂಟ್ ಇನ್ ಅ ಟೆಂಪರರಿ ವರ್ಲ್ಡ್. ನಮ್ಮ ಇಂಚ ಸ್ಥಾವರಂ ನಮ್ಮ ಮುಲ್ಪ ಶಾಶ್ವತ ಆದಿ ಎಂಚ ಉಪ್ಪೋಲಿ ಅಂದ್ ಅಶಾಶ್ವತವಾದಿನ ಜಗತ್ತಡ್ ನಮ್ಮ ತೂವೊಂದುಲ್ಲಾಗೆ ಇತ ಅಶಾಶ್ವತ ಆತಿನ ಜಗತ್ತಡ್ ಯಾನ್ ಶಾಶ್ವತ ಆದಿ ಎಂಚ ಉಪ್ಪರೆ ಸಾಧ್ಯ ಉಂಡು. ಸೊ ಕೃಷ್ಣ ಪನ್ಪೇರು ದುಃಖಾಲೆ ಶಾಶ್ವತ ಮುಂದು ಜಗತ್. ಸೊ ಮುಲ್ಪ ನಮ್ಮ ಸುಖ ಬೊಕ್ಕ ಶಾಶ್ವತ ಎಂಚ ಉಪ್ಪೋಲಿ ಅಂದ್ ನಮ್ಮ ತೂವೊಂದುಲ್ಲ ಸೊ ಅಂಚ ಉಪ್ಪರೆ ಸಾಧ್ಯ ಇಜ್ಜಿ ಮತ್ತೆ ಕೃಷ್ಣ ಸ್ವತಃ ಪನ್ಪೇರು ಒಂದು ದುಃಖಾಲೆ ಶಾಶ್ವತಂ ಆಂಡ ಯಾನ್
ಮುಲ್ಪ ಶಾಶ್ವತ ಎಂಚೊಪ್ಪಲಿ ಖುಷಿಟ್ ಎಂಚೊಪ್ಪಲಿ ಅವೇನೆ ತೂವೊಂದುಲ್ಲ. ಸೊ ಅವು ಸಾಧ್ಯನೇ ಇಜ್ಜಿ. ಸೊ ಅವು ಎಂಚಿನ ಒಂಜಿ ಆಶ್ಚರ್ಯಕರವಾತಿನ ಪಂಡ ಮಾಯಾದೇವಿ ಎಂಚ ಒಂಜಿ ನಮ್ಮಕ್ ಫೂಲ್ ಮಲ್ಪೆರ್ ಅಂದ್. ಸೊ ವಾಟ್ ಈಸ್ ದ ರಿಮೆಂಬರಿಂಗ್ ಎನಿಥಿಂಗ್ ಎಲ್ಸ್ ದನ್ ಕೃಷ್ಣ? ಕೃಷ್ಣನ್ ಬುಡ್ದು ಬೇತೆ ಓಲ ಒಂಜಿ ನಮ್ಮ ಸ್ಮರಣೆ ಮತ್ತನ ದಾದ ಆಪುಂಡು. ಯಂ ಯಂ ವಾಪಿ ಸ್ಮರನ್ ಭಾವಂ ತ್ಯಜತ್ ಅಂತೆ ಕಲೇವರಂ ತಂ ತಮೇವೈತಿ ಕೌಂತೆಯ ಸದಾ ತದ್ಭಾವ ಭಾವಿತ. ಉಂದೀರ್ ಮುಲ್ಪ. Who is this person? ನೀರುಂದು ಅರ್ಜುನ ಮಹಾರಾಜ. ಭರತ್ ಮಹಾರಾಜ್. ಭರತ್ ಮಹಾರಾಜ್. ಎಸ್ ಏನಾಂಡಲ್ಲ ಆರ್ನ ಒಂಜಿ ಸ್ಟೋರಿನ ಪನ್ಪರ ಮುನ್ಪ ಪಿಕ್ಚರ್ಸ್ ಸ್ಟೋರಿನ್ ಪನ್ಪರ ಹ್ಯಾಂಡ್ ರೈಸ್ ಮಲ್ಪುಲೆ. ಎಸ್ ಸವಿತಾ ಮಾತಾಜ್ ಪನ್ಲೆ. ಹರೇ ಕೃಷ್ಣ ಏನು ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜ್ ಪನ್ಲೆ. ಭರತ್ ಮಹಾರಾಜ್ ಅನ್ನಪುರ ರಾಜ್ಯಪುರ ಬುಡ್ದು ಭಗವಂತನ ಭಕ್ತಿ ಮಲ್ಪದಿಂದ ಕಾಡಿಸ್ಕೊಡ್ತಾರೆ. ಒಂದಿನ ಒಂಜಿ ಜಿಂಕೆ ಪಂಡ ಐತ ಮದ್ದ ಅಪ್ಪೆ ಅವು ಒಂಜಿ ಜಿಂಕೆ ಜನ್ಮ ಕೊಟ್ಟು ಬೊಕ್ಕ ಅವು ಅಪ್ಪೆ ಸಾಯ್ಪುಂಡು. ಬೊಕ್ಕ ಅವು ಜಿಂಕೆ ಪಂಡ ಎಲ್ಲಿಯ ಬಾಳ್ಳೆ ಅವೆನ್ ತೂತು ಮೆರೆಗ್ ಇಟ್ಟಂತ ಅಪ್ಪನ್ ಪಂಡ ಐತಿನ ನೇರ್ಲ ಇಜ್ಜಿ ತುಪ್ಪಿನಿ ಒಂದು ಅರವೇನ ಐತ ಬೊಕ್ಕ ಆರೈಕೆ ಮಲ್ತೊಂದು ಅವೆನ್ ತಂಪುಂಡು ಐಟ ಅರೇಕ್ ಭಗವಂತನ ಭಕ್ತಿಗ್ ಮಲ್ಪರ ವೈದಿನ ಅರೇಕ್ ಒಂದು ಪುಜ್ಜಿ ಆ ಜಿಂಕೆದ ಮಿತ್ತೆ ಅರೇಕ್ ಧ್ಯಾನ ಉಪ್ಪುಂಡು. ಐತ ಒಟ್ಟಿಗೆ ಉಪ್ಪೆರು ಅಂಚ ಒಂದಿನ ಜಿಂಕೆ ಪೋಲ ಪೋಪುಂಡು. ಅವೆನ್ ನಾಡೊಂದ್ ಪೋದು ಪಕ್ಕಾರ್ ಒಂದು ಅವು ಮಿತ್ತುಡುದು ಇಲ್ಲಡ್ ತಿರ್ತ್ ಬೂರ್ವೆ ಬೂರ್ನಾಗ ಅರೆಗ್ ಅವೆ ಜಿಂಕೆದನ್ನ ಸ್ಮರಣೆ ಬೂರ್ದು ಬೊಕ್ಕ ಸಾಯ್ಪೇರು. ಸೊ ಭಗವಂತನ ಧ್ಯಾನನ ಬೈದಿಜ್ಜರೆಗ್. ಸೊ ಅರೆಗ್ ಕೊಡೊಂದ್ ಜನ್ಮಡ್ ಬೊಕ್ಕ ಜಿಂಕೆ ಅದಾರ್ ಬರ್ಪೇರು. ಅಂಚ ಭಗವಂತ ನಮ್ಮ ಮರಣಗಾಲೋಡು ಒಯ್ತ ವಿಷಯ ನಮ್ಮ ಸ್ಮರಣೆ ಮಲ್ಪುವ ಬೊಕ್ಕ ನಂಗೆ ಧ್ಯಾನ ಬರ್ಪುಂಡು ಅವೇ ನಮ್ಮ ಜನ್ಮ ನಂಗೆ ತಿಕ್ಕೊಂಡು ಎಟ್ ಬಂತೆ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. ಸೊ ಭರತ್ ಮಹಾರಾಜ್ನ ಒಂಜಿ ಸ್ಟೋರಿ ನಮಕ್ ಗೊತ್ತಾಪುಂಡು ಅಟ್ಯಾಚ್ಮೆಂಟ್. ತುಲೆ ಮುಲ್ಪ ಮಿಡಲ್ ಒಂಜಿ ಪಿಕ್ಚರ್ ತುಲೆ ನಾನು ಯಜ್ಞ ಮಲ್ತೊಂದುಲ್ಲೆ ಭಗವಂತಗೋಸ್ಕರ ಆಂಡ ಕಣ್ಣು ಜಿಂಕೆದ ಮಿತ್ತುಂಡು. ನಮ್ಮ ಅಂಚೆನ ಚಾಂಟಿಂಗ್ ಮಲ್ತೊಂದುಲ್ಲ ಆಂಡ ಮನಸ್ಸು ಎಲ್ಲೆದ ಫುಡ್ ದಾದ ಬೊಕ್ಕ ಎಲ್ಲೊಂಜಿ ಮದಿಮೆ ಉಂಡುಗೆ ಓ ಸಾರಿ ಪಾಡ್ನ ಎಲ್ಲೊಂಜಿ ಉಂದುಂಡುಗೆ ಮೀಟಿಂಗ್ ಉಂಡುಗೆ ಎಂಚಿನ ಪನ್ಪುನ್ಯಾನ್ ಎನ್ನ ದಾತಿಜಿ ಡಾಕ್ಯುಮೆಂಟ್ಸ್ ನನ್ನ ರೆಡಿ ಆತಿಜಿ ಪ್ಯಾನ್ಗೆ ಆಧಾರ್ ಲಿಂಕ್ ಮಲ್ಪೊಡಿಗೆ ಅವು ಮಲ್ಪೊಡಿಗೆ ಮಾತ ಮಂಡೇಡ್ ಬರ್ಪುಂಡು. ಆಂಡ ಮುಲ್ಪ ಹರೇ ಕೃಷ್ಣ ಹರೇ ಕೃಷ್ಣ ಕೃಷ್ಣ ಹರೇ ರೇ ರೇ ರಾಮ ರೇ ರಾಮ್ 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 ಕೆಲವರ ಅವಲ ಇಚ್ಚಿ ಹರೇ ಕೃಷ್ಣ ಹರೇ ಕೃಷ್ಣ ರಾಮ್ ರಾಮ್ ಹರೇ ಹರೇ. ಸೊ ಅಂಚಿನ ನಮ್ಮ ಜಪ. ಭರತ್ ಮಹಾರಾಜ್ ಲೆಕ್ಕ ಯಜ್ಞ ಮಲ್ತೊಂದುಲ್ಲ ಕಣ್ಣು ಒಲ್ಪನ ಉಂಡು ನಮ್ಮ. ಸೊ ಅಂಚ ಮಲ್ತುಂಡ ಅಂತ್ಯ ಸ್ಮರಣೆ ಆಪುಜಿ ಡೆಫಿನೆಟ್ಲಿ ಆಪುಜಿ ಅಂಚ ಮಲ್ತುಂಡ. ಸೊ ವಿ ಶುಡ್ ಕಾನ್ಸಂಟ್ರೇಟ್. ಈಗ ಮಸ್ತ್ ಜನ ಜಾಸ್ತಿ ಮಲ್ತೊಂದುಲ್ಲ ಚಾಂಟಿಂಗ್ ಇತ್ತ 16 ರೌಂಡ್ಸ್ ಉಡುಲ್ಲರಿತ್ತೆ ಅಕ್ಕಲ್ ಟ್ರೈ ಮಲ್ಪೊಲೆ ನಿಕ್ಕಲ್ನ 16 ರೌಂಡ್ಸ್ ಅನ್ನು ಕರೆಕ್ಟ್ ಆದ್ ಕುಲೊಂದು ಒಂಚಿ ಸಮಯ ಗೆತ್ತೊನ್ಲೆ ಭಗವಂತಡ ಕೇಂದ್ಲೆ ಎಂಕ್ ಸಮಯ ತಿಕ್ಕೊಂದಿಚ್ಚಿ ಕೃಷ್ಣ ಇರ್ನ ಚಾಂಟಿಂಗ್ ಮಲ್ಪರ ಆಸೆ ಉಂಡು ಸಮಯ ತಿಕ್ಕೊಂದಿಚ್ಚಿ ಡೆಫಿನೆಟ್ಲಿ ಕೃಷ್ಣ ಕಾಲ ಕೃಷ್ಣ ಟೈಮ್ ಕೊರ್ಪೆರ್. ಪ್ರಭುಪಾದಲ್ಲ 24 hours ಇತ್ತು, ನಮ್ಮಲ್ಲ 24 hours, ನಮ್ಮ ಖಾಲಿ 22 hours ಕೊಡ್ತಾರ ಕೃಷ್ಣ ಇಚ್ಚಿ. ಬಟ್ ಸಮ್ವೇರ್ ನಮ್ಮ ಯುಟಿಲೈಸ್ ಮಲ್ತೊಂದಿಚ್ಚಿ ಅವೆನ್ ನಮ್ಮ ಒಲ್ಪನ ವೇಸ್ಟ್ ಮಲ್ತೊಂದಿಲ್ಲ ಅವ್ ನಮಗ್ ಗೊತ್ತಾಂದಿಚ್ಚಿ. ಸೊ ನಮ್ಮ ಅವೆನ್ ಫೈಂಡ್ ಔಟ್ ಮಲ್ತ ನಮ್ ಅವ್ ಕರೆಕ್ಟ್ ಟೈಮ್ ದೆತ್ ಅವ್ 16 ರೌಂಡ್ಸ್ ದಾದ ಉಂಡು ಇಜ ಏತೋ ರೌಂಡ್ಸ್ ಏತಾಂಡಲ ರೌಂಡ್ಸ್ ಇಪ್ಪಡ್ ಅವ್ ಕಾನ್ಸಂಟ್ರೇಷನ್ ದೀದ್ ಜಪ ಮಲ್ಪುನ ತೂರ್ಲೆ. ಕಾನ್ಸಂಟ್ರೇಷನ್ ದೀದ್ ಕಣ್ಣು ಮುಚ್ಚಿದ್ ಜಪ ಮಲ್ಪಲೆ ಅಂಚಿ ಇಂಚಿ ಲಾಗಿ ಹೊಡ್ಸಿ ಜಪ ಮಲ್ಪುನ ಕರೆಕ್ಟ್ ಆದ್ ಕುಲೊಂದು ಜಪ ಮಲ್ಪಲೆ. ದಟ್ ಈಸ್ ಅ ವೇ ಟು ಡೂ ಜಪ. ಅಟ್ಲೀಸ್ಟ್ 16 ರೌಂಡ್ಸ್ ಮಾತ ಆಪುಜಿ ಅಟ್ಲೀಸ್ಟ್ ಫಸ್ಟ್ 4 ರೌಂಡ್ಸ್ ಆದುಂಡು ಅವೇನ್ ಕರೆಕ್ಟ್ ಆದ್ ಒಂಜಿ ಜಾಗಡ್ ಕುಲೊಂದು ಕಣ್ಣು ಮುಚ್ಚಿದ್ ಜಪ ಮಲ್ಪಲೆ.
ಅಪ್ಪಗ ಮಾತ್ರ ಪ್ರಯಾಸದಾದ ಅವು ಕೃಷ್ಣ ತೂಪೆರ್ ನಿಕ್ಕಲ್ನ ಜಪ ಏತ್ ಸ್ಪೀಡ್ ಪೋಪುಂಡು ಏತ್ ಕರೆಕ್ಟ್ ಉಂಡು ಏತ್ ರಾಗಡ್ ಬರೋಂಡು ಜಪ ಅವು ತೂಪುಚೆರ್ ಕೃಷ್ಣ ತೂಪಿನ ಏತ್ ಸಿನ್ಸಿಯಾರಿಟಿ ಜಪ ಮಲ್ತೊಂದುಲ್ಲಾರು ಅವನ್ ಈವನ್ ಏರು ಒಂಜಿ ರೌಂಡ್ ಜಪ ಮಲ್ಪೇರ್ ಕೆಲವರ ಕೃಷ್ಣ ಅಕ್ಕಲ್ನ ಮಿತ್ತು ಮಸ್ತ್ ಖುಷಿ ಆವಲಿ ಏರ್ 14-32 ರೌಂಡ್ ಮಲ್ಪೇರ್ ಅಕ್ಕಲ್ನ ಖುಷಿ ಆವಂದಲ್ಲ ಒಪ್ಪೊಲಿ ಕೃಷ್ಣ ಆರು ನಮ್ಮ ಲೆಕ್ಕನೆ ಇಷ್ಟ ಅರೆ ಗೊತ್ತುಂಡು ಮಾತ ನಮ್ಮ ಫ್ಯೂಚರ್ ಬೊಕ್ಕ ಪಾಸ್ಟ್. ಸೊ ದೇರ್ ಫೋರ್ ಅರ್ಜುನ ಯು ಶುಡ್ ನೋ, ಯು ಶುಡ್ ಆಲ್ವೇಸ್ ಥಿಂಕ್ ಆಫ್ ಮೀ. ಏಪಲ್ಲ ಎನ್ನ ಸ್ಮರಣೆ ಮಲ್ಪೊಡು ತುಲೆ ನಮ್ಮ ರಡ್ಡ್ ಸ್ಟಾರ್ಟಿಂಗ್ ಕಾಂಡೆ ಕಾಂಡೆ 2 ಗಂಟೆ ನಮ್ಮ ಜಪ ಮಲ್ತಂಡ ಇಡೀ ದಿನ ಕೃಷ್ಣ ನಮ್ಮ ಸ್ಮರಣೆ ಡುಪ್ಪೆ ಅವೇ ಜಪ ಮಲ್ತು ರಾತ್ರಿ 16 ಗಂಟೆ ಮುಟ್ಟ ಜಪ ನೆಕ್ಸ್ಟ್ ಟೈಮ್ ಮಲ್ತೋಂದು ಪೋಂಡ ಕೃಷ್ಣನ ನೆನಪು ಬರ್ಪುಚಿ. ಕೆಲವರು ಆಪುಂಡು ಎಸ್ ಎಂಕ್ಲ ಆಪುಂಡು 16 ಗಂಟೆ ರಾತ್ರಿ ಕೆಲವರ ಮಲ್ಪ ಅಂಡ್ ಎಂಕ್ ಅವ್ ಫೀಲ್ ಆಪುಂಡು ಅವ್ ಸಮಯ ಇಚ್ಚಿ ದಟ್ಸ್ ನಾಟ್ ಮೈ ಜಪ ಏನ್ ಫೀಲ್ ಆಪುಂಡು ಕೆಲವರಿಗೆ ಅವಲ್ ಆಪುಚಿ ಅಕಲ್ ರಾತ್ರಿ ಮುಟ್ಟ. ದಟ್ ಈಸ್ ನಾಟ್ ದ ವೇ ಟು ಡೂ ಜಪ. ಜಪ ಎನ್ನ ಬೊಕ ಕೃಷ್ಣನ ಮಿಡಲ್ ಪುನ ಸಂಭಾಷಣೆ ಐತ ಮಿಡಲ್ ಏರ್ಲ ಬರ್ರೇಚಿ. ನಾನು ಒಂಜಿ ಟೆಂಪಲ್ ತೂವೊಂದಿತ್ತ ಆರ್ ಒಂಜಿ ಮಾತಾಜಿ ಅರ್ನ ಎಲ್ಲಿಯ ಬಾಲೆ ಉಂಡು ಓಕೆ ಆರ್ ಎಲ್ಲಿಯ ಬಾಲೆ ಪಣ್ಣ ನಡೆಯರು ಬರ್ಪುಂಡು ನಡೆಪೆರ. ಸೊ ಅವು ದಾದನ ಕಿರಿಕಿರಿ ಮಲ್ತೊಂದಿತ್ತರು ಮಾತಾಜಿ ಫುಲ್ ಇಂಟೆನ್ಸ್ ಜಪ ಮಲ್ತೊಂದಿತ್ತರು ಕಣ್ಣು ಮುಚ್ಚಿದ್ ಕರೆಕ್ಟ್ ಆದ ಜಪ ಮಲ್ತೊಂದಿತ್ತೇರು. ಸೊ ಒಂದು ಬಾಲೆ ಬತ್ತುಂಡು ಅರೆನ ಕೈತಲ್ ಅರ್ನ ಬಾಲೆ. ಸೊ ಆ ಬಾಲೆ ಬತ್ತನೆ ಇನ್ನ ಕೇನುಂಡವ್ ಮಮ್ಮಿಡ ಮಮ್ಮಿ ದಾದನ ಬೋಡು ಒಂದು ಕೇನರ ಆಪುಜಿ ಜಸ್ಟ್ ಹಾಕೊಂಡು ಮಮ್ಮಿಗ ಆರು ಕಣ್ಣೆ ಮುಚ್ಚೊಂದಿತ್ತೇರು ದಾದನ ಒಂಜಿ ಬ್ಯಾಗ್ ಕೈ ಪಾಡ್ಯರ್ ದಾದನ ತಿಕ್ಕಂಡ ಅವ್ ಬಾಲೆದ ಕೈ ಇಟ್ಕೋದು ಬಿಡಿಯರ್ ಅವ್ ಬಾಲೆ ಗೊಬ್ಬೊಂದಿತ್ತುಂಡ ಐತಲೆ ಅವ್ ತನ್ನಾತಿಗೆ ಮನಿ ಪಂದೆ ಕುಲ್ಲುಂಡು. ಸೊ ಒಂಜಿ ಪ್ರಭುಜಿ ತೋಂದಿತ್ತಾರ ಆರ್ ಪಂಡೇರ್ ಸೀನಿಯರ್ ಡಿವೋಟಿ ದಿಸ್ ಈಸ್ ದ ವೇ ಟು ಡೂ ಜಪ. ಯಾನ್ ಪಂಡೆ ಬಾಲೆಲ್ಲ ತೂಂದಿಜ್ಜೆರ್ ಆರ್ ಸರಿಯಾದ ಅವ್ ಜಪನ ಪಂಡ್ಯರ್ ನೋ ಇಂಚನೆ ಒಂದು ಜಪ ಎನ್ನ ಬೊಕ ಕೃಷ್ಣನ ಮಿಡಲ್ಡ್ ಏರ್ಲ ಬರ್ರೆ ಬಲ್ಲಿ ಎನ್ನ ಬಾಲೆ ಎನ್ನ ಕಂಡನಿ ಎನ್ನ ಬೊಡದಿ ನೋ ಕೃಷ್ಣ ಅಂಡ್ ಮೀ ದಟ್ ಈಸ್ ಜಪ. 2 ಗಂಟೆ ಕುಲೊಂದು ಕೃಷ್ಣನ ಜಪ ಮಲ್ತಂಡ ಬೊಕ ಮಾತ ಸರಿ ಹಾಕೊಂಡು ಯಾನ್ ಜಪ ಮಲ್ಪೆ ಎನ್ನ ಕಂಡನಿಲ ಬೋಡ್ ಎನ್ನ ಬುಡದಿಲ ಬೋಡ್ ಎನ್ನ ಬಾಲೆಲ ಬೋಡ್. ಸೊ ದಟ್ಸ್ ನಾಟ್ ಅ ಜಪ. ಅವಲ ಬೋರ್ಡ್ ಬೋರ್ಡ್ ಎಸ್ ನಮಕ್ ಪ್ರಾಬ್ಲಮ್ ಆಪುಂಡು ಟೈಮ್ ತಿಕ್ಕುಚಿ ಅಟ್ಲೀಸ್ಟ್ 16 ರೌಂಡ್ಸ್ ಅಟ್ಲೀಸ್ಟ್ 4-5 ರೌಂಡ್ಸ್ ನಮ್ಮ ಸರಿಯಾದ ಮಲ್ಪುಗ. ಕೆಲವರು ಒಂಜಿ ಡಿವೋಟಿ ಇತ್ತರು ಆರ್ನ ಬೊಡದ ಡಿವೋಟಿ ಅತ್ ಆರ್ ಪಕ್ಕ ನಾನ್ ಡಿವೋಟಿ. ಸೊ ಆರ್ ನಾನ್ ಡಿವೋಟಿ ಇತ್ತರ್ ಸೊ ಮೇರೆಗ್ ಜಪ ಮಲ್ಪರು ಬುಡೊಂದಿತ್ತ ಜರ್ ಮೇರ್ ಕಾಂಡೆ 2 ಗಂಟೆ ಲಕ್ಕದ್ 4 ಗಂಟೆ ಉಲೈ ಜಪ ಕಂಪ್ಲೀಟ್ ಆಪುಂಡು. ಐತ ಬೊಕ್ಕ ಮಂಗಳಾರತಿ ಮಲ್ತೊಂದಿತ್ತೇರು ಬುಡದಿಗ್ 5 ವರ್ಷ ಮುಟ್ಟ ಗೊತ್ತೇಜ್ ಮಂಗಳಾರತಿ ಯಾವಂದಿತ್ತು ಇಲ್ಲಾಡ್ ಅರೆ ಗೊತ್ತೇಜ್ ಐತ ಬೊಕ್ಕ ಅರೆ ಗೊತ್ತಾಡ ಓ ಎನ್ನ ಕಂಡನಿ ಕಾಂಡ್ ಲಕ್ಕದ ಜಪ ಮಲ್ತೊಂದಿತ್ತೇರು ಅರೆ ಗೊತ್ತೇಜ್ ಆರ್ ಗಟ್ಟಿ ಜೈದೇರ್. ಸೊ ದಟ್ ಈಸ್ ದ ಆಸ್ಟಿರಿಟಿ ತುಲೆ ಅವ್ ಜನ ಐತ ಬೊಕ್ಕ ಅವು ಒಂಜಿ ಕೇನದ್ ಬುಡದಿ ಡಿವೋಟಿ ಆಯ್ರು ಸ್ಟಾರ್ಟ್ ಆಯ್ರು. ಸೊ ಕೃಷ್ಣ ಪ್ರಯಾಸ ತೂಪೇರ್ ನಮ್ಮ ಪ್ರಯಾಸ ಎಂಚ ಉಂಡು ಕೃಷ್ಣ ತೂಪುಜೆರ್ ಏತ್ ರೌಂಡ್ಸ್ ಮಲ್ತೊಂದುಲ್ಲಾರು ಏತ್ ಲಾಂಗ್ ಹರೇ ಕೃಷ್ಣ ಮಂತ್ರ ಒಯ್ತೊಂದುಲ್ಲಾರ ಅವು ತೂಪುಜೆರ್ ಕೃಷ್ಣ ಆರ ಭಾವಗ್ರಾಹಿ ಜನಾರ್ದನ ಆರ ನಮ್ಮ ಭಾವನ್ ತೂಪರ್ ಎಂಚ ಒಂಜಿ ನಮ್ಮ ಭಾವ ಉಂಡು ಭಗವಂತಗೋಸ್ಕರ ಒವ್ವೇ ಸಿಚುವೇಶನ್ ಆವಾಡಿ ಯಾನ್ ಜಪನ್ ಬುಡ್ಪುಜೆ ಅವು ಏಪ ಬರ್ಪುಂಡು ಏಪ ನಮ್ಮ ಶಾಸ್ತ್ರ ಓದುವ ನಮಕ್ ಗೊತ್ತಾಪುಂಡು ಜಪದ ಇಂಪಾರ್ಟೆನ್ಸ್ ದಾದ ಗೊತ್ತಾಪುಂಡು. ಸೊ ಡೆಡಿಕೇಟ್ ಕೃಷ್ಣವಂತ ಡೆಡಿಕೇಟ್ ಯುವರ್ ಮೈಂಡ್ ಟು ಮೀ ಇರ್ನ ಮನಸ್ಸನ್ನ ಎಂಕೋಸ್ಕರ ದೀಲೆ ಕೃಷ್ಣ ಮನಸ್ಸನ್ ಕೊರ್ತೇರ್ ಅಂಡ ನಮ್ಮ ಬೇತೆ ಬೇತೆಕ್ ಯೂಸ್ ಮಲ್ಪ ಅಂಡ ಭಗವಂತಗೋಸ್ಕರ ಯೂಸ್ ಮಲ್ಪೊಡು. ಎರೆಗಾಂಡಲ ಅಜಾಮಿಳನ ಸ್ಟೋರಿ ಗೊತ್ತುಂಡ ಮುಲ್ಪ ಹೊಸ ಜನ ಹ್ಯಾಂಡ್ ರೈಸ್ ಮಲ್ಪಲೆ. ಎಸ್ ಸುಕನ್ಯಾ ಮಾತಾಜಿ ಬಂದೆ. ಹರೇ ಕೃಷ್ಣ ಮಾತಾಜಿ. ಅಜಮಿಲ ಕನ್ಯಕುಬ್ಜ ಪನ್ಪಿನ ಒಂಜಿ ಶ್ರೇಷ್ಠ ಧರ್ಮನಿಷ್ಠವೈನ ಒಂಜಿ ಬ್ರಾಹ್ಮಣೆ ಆದಿಪ್ಪೇರು ಅಂಚನೆ ಆರು ವಿಷ್ಣು ಭಗವಂತನ ಮಲ್ಲ ಭಕ್ತಿ ಆದಿಪ್ಪೇರು. ಒಂಜಿ ದಿನ ಅರೆನ ಪಪ್ಪ
ಇಲ್ಲಡ್ ಪೂಜೆ ಹೋಮ ಮಲ್ಪರೆಗ್ ಬೋಡಾಯ್ನ ಮತ್ಲಬ್ ಒಂದು ದರ್ಬೆ ಬೊಕ್ಕ ಪೂ ಫ್ರೂಟ್ಸ್ ಪೂರ ಕನ್ನರೆಗ್ ಕಾಡ್ಗ್ ಕಡಪುಡ್ವೆರ್ ಅಂಚ ಅಜಮಿಲ ಕಾಡ್ಗ್ ಪೋದು ಸಾಮಾನ್ ಪೂರ ಕಲೆಕ್ಟ್ ಮಲ್ತದು ಇಲ್ಲಾಗ ರಿಟರ್ನ್ ಬಂದಾಗ ಒಂಜಿ ಅಂಜೋ ಬೊಕ್ಕ ಒಂಜಿ ಪೊರ್ಲುದ ಮಾತಾಜಿ ಅಲಿಂಗನ ಮಲ್ಪುನೆನ್ನು ತುಪ್ಪೆರ್ ಆ ಮಾತಾಜಿನ ಸೌಂದರ್ಯನ ತೂದುವಾರು ಅರ್ನ ಮನಸ್ ಚೇಂಜ್ ಆಪುಂಡು ಅಂಡೆಲ್ಲ ಕಂಟ್ರೋಲ್ ಮಲ್ತದಾರ ಇಲ್ಲಾಗ ಬರ್ಪೇರು ಇಲ್ಲಾಗ ಬತ್ತಿನ ಬಕ್ಕಾರಿಗ ಆ ಮಾತಾಜಿನೇ ನೆನಪ್ ಬರ್ಪುಂಡು ಅಂಚಾರು ಕೂಡ ಕಾಡುಗ್ ಪೋದು ಆ ಮಾತಾಜಿನ ಇಲ್ಲಾಗಲೇ ಸುಂದ್ ಬರ್ಪೇರು ಬೊಕ ಅರ್ನ ಪಪ್ಪಾಗ್ ಬನ್ಪೇರು ಒಂದು ನಮ್ಮ ಇಲ್ಲಾಡ್ ಕೆಲಸ ಮಲ್ಪರೆ ನಮ್ಮ ದೀಕ ಅಂಚ ಬನ್ಪೇರು ಅವೆನ್ ತೂದ ಅರ್ನ ಪಪ್ಪ ಮಮ್ಮಿ ಬೊಕ ಅರ್ನ ಬುಡಿದಿ ಅಕುಲ್ ಪೂರ ಇಲ್ಲು ಬುಡ್ದು ಪೋಪೇರು ಅಂಚ ಮೇರು ಅರ್ನೊಟ್ಟಿಗೆ ಅವು ಮಾತಾಜಿನೊಟ್ಟಿಗೆ ದಿನದೆತ್ತೊಂದು ಉಪ್ಪೇರು ಬೊಕ್ಕ ಅಜೋ ಮಾತಾಜಿಗೆ ಅಸ್ರ ಮಸ್ತ್ ಪೈಸಾ ಜೋ ಬಿ ರಾಜ್ಯ ಪೂರ ಉಂಡು ಅವೆನ್ ಪೂರ ಸ್ಪೆಂಡ್ ಮಲ್ಪೇರು ಆ ಮಾತಾಜಿನೊಟ್ಟು ಅಂಚೆ ಇತ್ತುದಾರಿಗೆ ಒಂಜಿ 10 ಜೋಕುಲು ಆಪುಂಡು ಬೊಕ್ಕ ಲಾಸ್ಟ್ ದ ಒಂಜಿ ಬಾಲೆಗ್ ಅರ್ ನಾರಾಯಣ ಬಂದು ಬುದರ್ ದಿಪ್ಪೇರು ನಾರಾಯಣ ಬಾಲೆ ಕಿನ್ನೆಪ್ಪುಣು ಅರ್ನಟ್ಟು ಮಸ್ತ್ ಅಟ್ಯಾಚ್ ಆದಿಪ್ಪೇರು ನಾರಾಯಣ ಇಡೆ ಬಲ ನಾರಾಯಣ ಇಡೆ ಬಲ ಪಂದ್ ಅಂಚ ಗಡಿ ಗಡಿ ಅರ್ನ ಬಾಲ್ಯದ ಪುದರ್ಲೆ ಎತ್ತೊಂದುಪ್ಪೇರು ಅರ್ನ 80 years ಆಪುಂಡು ಅದಾಗ ಅರ್ನ ದೇಹ ಮಸ್ತ್ ಕ್ಷೀಣ ಆಪುಂಡು ಅರ್ ಭಗವಂತನ ಧ್ಯಾನ ಮಲ್ಪುನನೆ ಮರತ್ ಬಿಟ್ಪೇರು ಮರಣದ ಟೈಮ್ ಅರೆಗ್ ಒಂಜಿ ಎದುರುಡು ಮೂಜಿ ಯಮದೂತೇರ್ ಬರ್ಪೇರು ಅರ್ನ ಆತ್ಮ ಕೊನರಿಗೆ ಅವೆನ್ ತೂದರಿಗ್ ಜೋಡು ಪೋಡಿಗೆ ಆಪುಂಡು ಅತ್ತೆ ಯಾನ್ ಸೈಪೆ ಯಾನ್ ಸೈತುಂಡ ಎನ್ನ ಕಿನ್ನೆ ಬಾಲೆ ನಾರಾಯಣಿಗ್ ಏರ್ಲ ಇಜ್ಜೇರ ಪಂದಾರ್ ಜೋರಾದ್ ನಾರಾಯಣ ನಾರಾಯಣ ಪಂದು ಜೋರಾದ್ ಲೆಪ್ಪೇರು ಅದಾಗ ಭಗವಂತ ಎನ್ವೇರು ತಿತ್ತುಡು ಏರ ಎನ್ನ ಭಕ್ತೆ ನಾರಾಯಣ ಪಂದು ಲೆಪ್ಪೇರು ಪಂದು ವಿಷ್ಣು ದೂತರಿಗೆ ಪನ್ಪೇರು ನಿಕುಲ್ ಬೇಗ ಪೋಲೆ ಎನ್ನ ಪುದರ್ ಅವ್ಲು ಎತ್ತೊಂದುಲ್ಲೇರು ಅವಳೊಂಜಿ ಭಕ್ತೆಗ್ ಸಂಕಟಡುಲ್ಲೆ ಅಂಚ 4 ವಿಷ್ಣು ದೂತರು ಅಜಮಿಲ ನಡೆ ಬರ್ಪೇರು ಅಗ್ಲು ಯಮದೂತರು ಆಲ್ರೆಡಿ ಅರ್ನ ಅಜಮಿಲನ ಕೆಕ್ಕಿಲ್ಗ್ ಅವ್ ಬಲ್ಲು ಪಾಡ್ದಿಪ್ಪೇರು ಪಾಶ ಬಂದ್ಪೇರು ಅವೇನ್ ಪಾಡ್ದಿಪ್ಪೇರು ಮೊಗುಲ್ ಬರ್ಪೇರು ವಿಷ್ಣು ದೂತರು 4 ಜನ ಬತ್ತು ಬಂದ್ಪೇರು ಒಂದು ದೇಗ ಅರೇನು ಅಜಮಿಲಗ್ ಒಂದು ಪಾಡ್ದನ್ನಿಗುಲು ಕೋನರೆ ಅಗ್ಲು ಬಂದ್ಪೇರು ಒಂದು ಬ್ರಾಹ್ಮಣೆ ಭ್ರಷ್ಟ ಬ್ರಾಹ್ಮಣ ಪಾಪಿ ಇಲ್ಲೇರು ಆರು ಅಧರ್ಮದ ಕೆಲಸ ಮಲ್ತೊಂದುಲ್ಲ ರೇಖಾಶ್ರ ಎಂಕುಲು ಅರೇನ್ ಲೆಸನ್ ಪೋರೆಗ್ ಎಂಕುಲು ಬತ್ತ ಅದಾಗ ವಿಷ್ಣು ದೂತರು ಪನ್ಪೇರು ಆಯ್ ಸೈನಾಗೈತೆ ವಿಷ್ಣು ಭಗವಂತನ ಪುದರ್ ನಾರಾಯಣ ಬಂದು ಲೆತ್ತೇರು ಐಕಸ್ರ ಆಯ್ನ ಪೂರ ಪಾಪ ಮುಕ್ತ ಆಂಡು ಅದಾಗ ಯಮದೂತರು ಪನ್ಪೇರು ಆಯ್ ಭಗವಂತನ ಪುದರ್ ನಾರಾಯಣ ಬಂದು ಲೆತ್ತಿನತ್ತು ಆಯ್ ಅರ್ನ ಮಗನ ಪುದರ್ ಲೆತ್ತಿನಿ ಐಕ್ ವಿಷ್ಣು ದೂತರು ಪನ್ಪೇರು ದಾಲಾವಡು ಆಗ್ಲು ಆರ್ ಸೈನಾಗ ನಾರಾಯಣ ಬಂದ ಅಂದ ಲೆತ್ತೇರತ ಆಗಲೇನ್ ವಿಷ್ಣುಧಾಮಗ್ ಲೆಸೊಂದ್ ಬರ್ರೆಗೆ ಎಂಕ್ಲೆಗ್ ಭಗವಂತ ಪಂಡೇರು ಆರ್ಡರ್ ಕುರಿ ಐಕಸ್ರ ಎಂಕ್ಲು ಲೆಸೊಂದ್ ಪೋಪ ನಿಗಲೆ ಒಂದು ಪೂರ ಶಾಸ್ತ್ರ ಗೊತ್ತುಜ್ಜ ನಿಗಲೆ ಧರ್ಮದ ಜೋ ರಹಸ್ಯ ಬಂಡವ್ ನಿಗಲೆ ಗೊತ್ತುಜ್ಜ ಯಮರಾಜಡಕ್ಕೆ ಏನ್ಲೆ ಪೋದು ಪಂದು ವಿಷ್ಣು ದೂತರು ಅಜಮಿಲನ ಜೋ ಕಿಕ್ಕಿಲ್ಗ್ ಪಾಶ ಪಾಡ್ದು ಅವೇನ ಗಿರ್ಪೇರು ಅಜಮಿಲಗ್ ಪನ್ಪೇರು ಈ ಶುರುಟು ಭಗವಂತನ ಮಲ್ಲ ಭಕ್ತಿ ಆದಿಪ್ಪ ಭಗವಂತ ಏತು ಕರುಣಾಮಯ ಉಳ್ಳೇರು ಆರ ಅವ್ ದುಂಬು ಈತು ಈ ಭಕ್ತಿ ಆದಿತ್ಯನ ಪೂರ ನೆನಪು ದೀತೇರು ಆಂಡ ನಿಕ್ ನೆನಪಿಜ್ಜಿತ್ತ ಪ್ರಾಯನಾಗ ಈ ಪೂರ ಎಂಜಾಯ್ಮೆಂಟ್ ಪೋಯ ಇತ್ತೆ ಈ ಗೋಲೋಕಗೂ ಬರ್ರೇಗು ಶುದ್ಧ ಆತುಜ ನಿನ್ನ ಮನಸ್ಸು ಮಸ್ತು ಶುದ್ಧ ಇಜ್ಜಿ ನಿನ್ನ ಕಾಮ ಕ್ರೋಧ ಲೋಭ ಮದ ಮತ್ಸರ ಪುರವೇನು ಬುಡ್ಲ ಬೊಕ್ಕ ಪರಿಪೂರ್ಣತೆ ಆದು ಈ ಬಲ ಪಂದು ಪನ್ಪೇರು ಅದಾಗ ಅಜಮಿಲ ಹರಿದ್ವಾರ ಪೋಪೇರು ಅಲ್ಪಾರು ಭಕ್ತಿ ಮಲ್ಪೇರು ಚಾಂಟಿ ಮಲ್ಪೇರು ಶುದ್ಧ ಹಾಪೇರು ಅಲ್ತ ಬೊಕ್ಕ ವಿಷ್ಣು ದೂತರು ಕೂಡ ಬತ್ತದು ಅಕ್ಲೆಗು ವಿಷ್ಣು ಹರೇನು ಅಜಮಿಲನು ವಿಷ್ಣುಧಾಮಗ್ ಲೆಸೊಂದ್ ಪೋಪೇರು ಅಂಚ ಅಜಮಿಲಗು ಸೆಕೆಂಡ್ ಚಾನ್ಸ್ ಕೊರ್ಪೇರು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. ಎಸ್, ಸೊ ಅಜಾಮಿಲ ಆರ್ ಸ್ಲಿಪ್ ಆಯರ್ ಆರ್ನ ಒಂಜಿ ಡಿವೋಷನಲ್ ಸರ್ವಿಸ್ ಅದು ಎಲ್ಲಿ ಒಪ್ಪುನಾಗ ಡಿವೋಷನಲ್ ಸರ್ವಿಸ್ ಅಂತಂದಿತ್ತೇರೆ ಆಯ್ತಾ ಬೊಕ್ಕ ಒಂಜಿ ವೈಶ್ಯನ್ ತೂದ್ ಆರ್ ಸ್ಲಿಪ್ ಆಯರ್. ಸೊ ಆಂಡ ಕೃಷ್ಣ ನೆನಪ್ ದೀತೇರ್. ಕೃಷ್ಣ ನೆನಪ್ ಪ್ರಿಯರ ಕಾರಣದಾದ ಆರ್ನ ಒಂಜಿ ಇನ್ನೋಸೆಂಟ್ ಡಿವೋಷನಲ್ ಸರ್ವಿಸ್ ಆರ್ ದುಂಬು ಮಲ್ತೊಂದಿತ್ತಿನ ಎಲ್ಲಿ ಒಪ್ಪುನಾಗ ಬಾಲ್ಯ ಒಪ್ಪುನಾಗ ದಾದೊಂಜಿ ಡಿವೋಷನಲ್ ಸರ್ವಿಸ್ ಭಕ್ತಿ ಸೇವೆ ಆರ್ ಎಲ್ಲಿ ಒಪ್ಪುನಾಗ ಮಲ್ತೊಂದಿತ್ತಿನ ಅವು ಕೃಷ್ಣಗ್ ನೆನಪಿತ್ತು. ಸೊ ನಮ್ಮ ಚೂರ್ ಭಕ್ತಿ ಸೇವೆ ಮಲ್ತಂಡಲ್ಲ ಕೃಷ್ಣ ನೆನಪ್ ದೀಪೆರ್ ಅವೆನ್ ಇನ್ನೋಸೆಂಟ್ ನಮ್ಮ ಭಗವತ್ ಒಂದೇನು ಸೇವೆಯನ್ನು ಮಲ್ಪೋಡು. ಸೊ ಅಜಾಮಿಳನ್ ಸೆಕೆಂಡ್ ಚಾನ್ಸ್ ಕೊರಿಯರ್ ಭಗವಂತ. ಸೊ ನಮಕ್ಲ ಒಂದು ಸೆಕೆಂಡ್ ಚಾನ್ಸ್ ನಮ್ಮ ಮಾತ ಒಂಜಿ ಪಾಪ ಕಾರ್ಯ ಮಲ್ದ
ಪ್ರಭುಪಾತ್ ಪನ್ಪೇರು ಕಲಿಯುಗಟ್ಟು ಮಾತ ಅಜಾಮಿಳ ನಕ್ಕಲು ಎಪ್ಪುನು ಮಾತ ಅಜಾಮಿಳ ನಕ್ಕಲು ದಾಯಿಗ ಭಗವಂತನ ಸೇವೆ ಎಲ್ಲಿ ಒಪ್ಪುನಂಗ ಕೈ ಮುಗಿಲೆ ಬಾಬಾ ಕೈ ಮುಗಿಲೆ ಭಗವಂತ ಮಲ್ಲ ಆಯ್ ಕೂಡ್ಲೆ ಮಾತ ಬೊಟ್ ಚಂದಿನ ಕೆಲಸ ಮಾತ ಮಲ್ಪ ಸೊ ಆಯ್ತ ಬೊಕ್ಕ ಇತ್ತೆ ನಮಕ್ ಚಾಂಟಿಂಗ್ ಮಾತ ತಿಕ್ಕದುಂಡು ಸೊ ಸೆಕೆಂಡ್ ಚಾನ್ಸ್ ಕರೆಕ್ಟ್ ಆದ್ ನಮ್ಮ ಚಾಂಟಿಂಗ್ ಮಲ್ತುಂಡ ಸೇಮ್ ವಿಷ್ಣು ದೂತ ಅಜಾಮಿಳಗ ವಾಪಸ್ ಗೆತೊನ್ ಪೋಯರ್ ಅಂಚನೆ ನಮಕ್ಲ ಭಗವಂತ ಮತ್ತೆ ವಾಪಸ್ ಗೆತೊನ್ ಪೋಪೇರ್ ಸೊ ಜಸ್ಟ್ ಅರ್ನೊಂಜಿ ಪಾಪ ಕಾರ್ಯದ ಆದಿತ್ತ ಅಜಾಮಿಳನ ಎಸ್ ತುಲೆ ಮುಲ್ಪ ವೈಶ್ಯ ಅಂತ ಒಂದಿಲ್ಲೇರ್ ಸೊ ಸೆನ್ಸ್ ಆಬ್ಜೆಕ್ಟ್ ಮತ್ತೆ ಅವು ಅದ್ ಸ್ಟ್ರಾಂಗ್ ಉಂಡು ಮಾಯಾದೇವಿ ಅಜಾಮಿಳ ತುಲ ಗೃಹಸ್ಥಾರ್ ಗೃಹಸ್ಥಾದ್ ಬ್ರಾಹ್ಮಣ ಆಂಡಲ ಜಸ್ಟ್ ಹಿ ಜಸ್ಟ್ ಸ್ಲಿಪ್ಡ್ ಒಂಜಿ ಸೆಕೆಂಡ್ ಸ್ಲಿಪ್ ಆಯರ್ ಆರ್ ಎನ್ನಿಯರ್ ಯಾನ್ ಚೂರ್ ತೂಪೆ ಆರ್ ವೈಶ್ಯ ಎಂಚ ತೋಜುಂದಿಲ್ಲ ಜಸ್ಟ್ ಚೂರ್ ತೂಪೆ ಪ್ರಾಸ್ಟಿಟ್ಯೂಟ್ ಆ ಚೂರ್ ತೂತುದು ಒಂಜಿ ಗಂಟೆ ತೂವೊಂದಿತ್ತಾರೆ ಆಯ್ತ ಬೊಕ್ಕ ಅರೆಗ್ ಮನಸ್ಸಾಂಡ್ ಎಂಕುಲ ಆಲ್ಬೋಡು ಸೊ ಆಯ್ತ ಬೊಕ್ಕ ಹಿ ಜಸ್ಟ್ ಸ್ಲಿಪ್ಡ್ 8 ವರ್ಷದ ಪ್ರಾಯಡ್ 10 ವರ್ಷದ ಬಾಲೆ ಉಂಡು ಸೊ ಯು ಕ್ಯಾನ್ ಜಸ್ಟ್ ಇಮ್ಯಾಜಿನ್ ಆರ್ನ ಒಂಜಿ ಡಿಸೈರ್ ಸೆನ್ಸ್ ಗ್ರಾಟಿಫಿಕೇಶನ್ ಇಂದ್ರಿಯ ಭೋಗ ಎಂಚಿತ್ತಂಡು 8 ವರ್ಷದ ಅಜ್ಜೆರೆಗ್ 10 ವರ್ಷದ ಬಾಲೆ ಸೊ ಆತೊಂಜಿ ಸೆನ್ಸ್ ಗ್ರಾಟಿಫಿಕೇಶನ್ ಆತೊಂಜಿ ಪಾಪ ಕಾರ್ಯ ಮಲ್ದೆ ಇತ್ತೆ ವೈಶ್ಯ ಅಂಡ ಮನಿ ಬಂದು ಉಪ್ಪಲ್ಲ ಸೊ ಹಿ ಹ್ಯಾಡ್ ಟು ಬ್ರಿಂಗ್ ಸೋ ಮಚ್ ಮನಿ ಅರೆಗ್ ಮಾತ ಕಾಸ್ ಮಾತ ಕಣೋಡು ಎಂಚ ಒಲ್ಪಡ್ದು ಕಣಪುನು ಏನ್ ಬ್ರಾಹ್ಮಣ ನಮಗೆ ದಕ್ಷಿಣ ಕೊರ್ಲೆ ಅಂದ್ ಪಂಡ ಜನಕ್ಕೆಲ್ಲ ಗಿಡ ಪೋಯರ್ ದಾಯಿಗ್ ಬ್ರಾಹ್ಮಣನ ಕೆಲಸನೇ ಮಲ್ತು ಜಾಯ್ ಬೊಕ್ಕ ಐಕೋಸ್ಕರ ದರೋಡೆ ಅವು ಒಂದು ಮಾತ ಸ್ಟಾರ್ಟ್ ಮಲ್ತೆ ಆಯ್ತ ಬೊಕ್ಕ ಪಾಪ ಕಾರ್ಯ ಮಲ್ತೆ ಮಾತ ಸೊ ಅಜಾಮಿಳ ಸ್ಪೆಷಾಲಿಟಿ ತುಲೆ ಅರೆಗ್ ಯಮದೂತ ತೋಜುವೆರ್ ವಿಷ್ಣುದೂತಲ ತೋಜುವೆರ್ ನಮಕ್ ಸೈಪುನಾಗ ತೋಜುಜೆರ್ ಅಡ್ಡದ ಒಯ್ತೊನ್ ಪೋಪಿನಾನೆ ನಮನ್ ಏರು ಒಯ್ಪೋವೇರ್ ನಮಕ್ಕೆ ಗೊತ್ತಾಪುಜಿ ಸೊ ಅಜಾಮಿಳಗ್ ತೋಜುವೆನ್ ಬೊಕ್ಕ ಆತೆ ಅತ್ ಅಜಾಮಿಳ ಕೇನುವೆ ಸಂಭಾಷಣೆಯನ್ನು ಕೇನುವೆ ಅವ್ ಸಂಭಾಷಣೆ ಕೇಂದ್ ವಿಷ್ಣುದೂತ ನಕ್ಕಲ್ ಭಗವಂತನ ಪುದಾರದ ಮಹಿಮೆನ್ ಪನ್ಪೇರ್ ಬೊಕ್ಕ ಯಮದೂತಲ ಯಮರಾಜಲ ಪೋದು ಕೇನ್ವೇರ್ ಎಂದಾದ ಮಲ್ಪುನು ಯಮರಾಜ ವಿಷ್ಣುದೂತ ಬತ್ತೇರ್ ಆರ್ ಮಸ್ತ್ ಶಕ್ತಿಶಾಲಿ ಉಲ್ಲೇರ್ ವಿಷ್ಣುದೂತನಕ್ಕೆಲ್ಲ ಅಕ್ಕಲ್ ಎದುರು ನಮ್ಮ ಉಂಟೆರೆ ಆಪುಚಿ ಎಂದಾದ ಮಲ್ಪುನು ಆಯ್ ಮಸ್ತ್ ಪಾಪ ಕಾರ್ಯ ಮಲ್ತೆ ಯಮರಾಜ್ ಪನ್ಪೇರ್ ಯಮರಾಜ ಏರ್ ಮಹಾಜನ ಮಹಾಜನೇನ ಗತಸ್ತು ಪಂಥ ಮಹಾಜನ ಯಮರಾಜ ಆರ್ ಮಲ್ಲ ಡಿವೋಟಿ ಯಾರ್ ಭಗವಂತನ ಆರ್ ಪನ್ಪೇರ್ ನಿಮ್ ಟೈಮ್ ತಿಕ್ಕಂಡ ಎಲ್ನೆತ್ತ ಸ್ಕಂದಡ್ ಅಜಾಮಿಳನ ಒಂದು ತೋಲೆ ಅಲ್ಪ ಸ್ಪೆಷಲಿ ಯಮರಾಜನ ಡಿಸ್ಕ್ರಿಪ್ಷನ್ ತೋಲೆ ಅಲ್ಪ ಆರ್ ಭಗವಂತನ ಪುದಾರದ ಮಹಿಮೆ ಪನ್ಪೇರ್ ಐಟ್ ಒಂಜಿ ಪನ್ಪೇರ್ ಏರು ಏಪಲ ಭಗವಂತನ ಪುದಾರದ ಮಹಿಮೆನ್ ಬುದಾರನ್ ಅರ್ನ ಒಂಜಿ ಜೀವ ಪಂಡ ಒಂಜಿ ನಾಲಿಗೇಡ್ ದೀಪೆರ್ ಏರು ಕಂಟಿಮಾಲನ್ ಧಾರಣೆ ಮಲ್ಪೇರ್ ತುಳಸಿ ಕಂಟಿಮಾಲನ್ ಏರು ತಿಲಕನ್ ಪದ್ರಾಡ್ ಕೊಡಿಟ್ ಪಾಡುವೆರ್ ದೇಹದ ಅಕ್ಲೆಗ್ ಯಮದೂತ ಏಪಲ ತೋಜುಜೆರ್ ಸೈಪುನಾಗ ಯಮದೂತ ತೋಜುಜೆರ್ ಆರ್ ಯಮರಾಜ ಪನ್ಪೇರ್ ಅಕ್ಲೆಡ್ದು ದೂರ ಉಪ್ಪೋಡು ಏರ್ ವೈಷ್ಣವ ತಿಲಕನ್ ಅಕ್ಲ ದೇಹದ ಪದ್ರಾಡ್ ಕೊಡಿಟ್ ಪಾಡುವೆರ್ ಏರ್ ಏಪಲ ಭಗವಂತನ ಪುದಾರನ್ ಶಾಸ್ತ್ರ ಅಧ್ಯಯನ ಬೊಕ್ಕ ಭಗವಂತನ ಪುದಾರನ್ ನಾಲಿಗೆ ದೀಪೆರ್ ಏರ್ ಕಂಟಿಮಾಲನ್ ಪಾಡುವೆರ್ ಕೆಕ್ಕಿಲೆಗ್ ಅಕ್ಲೆನ್ ಏಪಲ ಈರ್ ಅಕ್ಕಲ್ನ ಕೈತಲ್ಲ ಪೋಯರ ಬಲ್ಲಿ ಯಮದೂತನ ಆರ್ಡರ್ 7ನೇ ಸ್ಕಂದಡ ನಮ್ಮ ತೂವಲ್ ಸೊ ಐತ ಬೊಕ್ಕ ಯಮದೂತನ ಅಕ್ಕಲ್ ವಿಷ್ಣುದೂತನ ಪಂದ್ ಇಂಚ ಪನ್ಪೇರ್ ಅಜಾಮಿಳ ಅವನ್ ಕೇನುವೇರ್ ಓ ಇಂಚ ಪಂಡೇರ್ ಭಗವಂತನ ಪುದಾರ ಗೆತ್ತಂಡ ದಾಲ ಆಪುಜಿಗೆ ಇವನ್ ವಿಷ್ಣುದೂತ ಪಂಡೇರ್ ಎಸ್ ಒಲ್ಪ ಭಗವಂತನ ಪುದಾರ್ ಉಪ್ಪುಂಡು ಸೈಪುನಾಗ ಯಾನ್ ಬರ್ಪೆ ಸೊ ಅಜಾಮಿಳ ಕೇಂಡೆ ಐತ ಬೊಕ್ಕ ವಿಷ್ಣುದೂತ ಪಂಡೇರ್ ಈ ನನಲ ಸರಿ ಆಯ್ಚ ಈ ಎಸ್ ಈ ಪುದಾರನ್ ದೆತ್ತ ಅಂಡ ಭಕ್ತಿ ಇಜ್ಜಿ ನಾವು ಲೈ ಐಕೋಸ್ಕರ ಇತ್ತನೆ ಹರಿದ್ವಾರಗ ಪೋ ಭಕ್ತಿನ್ ಮಲ್ಪು ಏಪ ನಿನ್ನ ಭಕ್ತಿ ಸರಿಯಾದ ಆಪುಂಡು ಅಪಗ ನಮ್ಮ ಸ್ವಯತ ಬತ್ ನಿನ್ನ ವಾಪಸ್ ಗೆತೊನ್ ಪೋಪ ಸೊ ಒಂಜಿ ದೃಢ ಮನಸ್ಸಡ್ ಅಜಾಮಿಳ ಹರಿದ್ವಾರಗ್ ಪೋದು ವೈಶ್ಯನ್ಲ ತೂತುಜೆ 10 ವರ್ಷದ ಬಾಲೆನ್ಲ ತೂತುಜೆ ದಾಲ ತೂತುಜೆ ಸೀದಾ ಹರಿದ್ವಾರಗ್ ಪೋದು ಭಕ್ತಿ ಸೇವೆನ್ ಮಲ್ತೆ ಸೊ ಬೊಕ್ಕ ಲಾಸ್ಟ್ ಹರಿದ್ವಾರಡ್ದು ಭಗವಂತನ ದೂತನ ಕಲ್ ಬತ್ತ ಅಜಾಮಿಳನ್ಗೆ ತಂದ್ಪೋಯ್ರು ಸೊ ದಟ್ ಈಸ್ ಅ ಡಿಟರ್ಮಿನೇಷನ್ ಆ ಉಪ್ಪೊಡ್ ನಮ್ಮಲೆ 20 ವರ್ಷ ಆಯ ಭಕ್ತಿ ಸೇವೆನ್ ಮಲ್ತ ಅಜಾಮಿಳ ಐತ ಬೊಕ್ಕ ಈಗ ಭಗವಂತ ಪ್ರಾಪ್ತಿಯಾಣ್ ನಮ್ಮ 8 ವರ್ಷ ಮಲ್ತ ಡಾಲೇಜ್
ವರ್ಷ ಆತ್ ವರ್ಷ ಬಿಡ್ಲೆ ಆ ವರ್ಷಡ್ ಅರ್ಧ ಯಾನ್ ಮೂಜಿ ವರ್ಷ ಅಂದಿ ಅನ್ನಲೆ ಮೂಜಿ ವರ್ಷಡ್ ಒಂಜಿ ವರ್ಷ ಇಂಕ್ ದಾದ ಅಂದೇ ಗೊತ್ತಿತ್ತದ ಐತ ಬೊಕ್ಕ ಎರಡ್ನೆತ್ತ ವರ್ಷ ಹಿಂಗ್ ಗೊತ್ತಾಡು ಜಪ ಮಲ್ಪೊಡ್ ನೆತ್ತ ಅಂದು ಸೊ ಫಸ್ಟ್ 2 years ಬಿಡ್ಲೆ ನಮ್ಮ ಡಿವೋಷನಲ್ ಸರ್ವಿಸ್ ದ ಫಸ್ಟ್ ರಡ್ ಮೂಜಿ ವರ್ಷದಾದುಂಡ ವೇಸ್ಟ್ ದಾಯಿಗ್ ನಮಕ್ ಗೊತ್ತೇ ಇಜ್ಜಿ ದಾದಂದ್ ಐತ ಬೊಕ್ಕ ನಮ್ಮ ದೃಢ ಮನಸ್ಸಡ್ ಮಲ್ಪುನ ನಮ್ಮ ಕೇಪ ಮಹಿಮೆ ಬರ್ಪುಂಡು ಸೊ ಐತ ಬೊಕ್ಕ ನಮ್ಮ ಕೌಂಟ್ ಮಲ್ತಂಡ ಎಲಿಯ ಬಾಲೆಲೆ ನಮ್ಮ ಭಕ್ತಿ ಸೇವೆ ದಾಲ ಗೊತ್ತಿಜ್ಜಿ ಸೊ ನನಲ ಮಸ್ತ್ ಮಸ್ತ್ ಪೋಯರುಂಡು ದುಂಬು ಅಭ್ಯಾಸ ಯೋಗ ಯುಕ್ತೇನ ಅಭ್ಯಾಸ ಕೃಷ್ಣ ಬಂತರ ಅಭ್ಯಾಸ ಮಲ್ಪೊಡು ಸೊ ಇನ್ ದಾಟ್ ವೇ ಒನ್ ಶುಡ್ ರಿಮೆಂಬರ್ ಭಗವಂತನ ಎಂಚ ನೆನಪು ಮಲ್ಪೊಡುಗೆ ಕವಿ ಪುರಾಣಂ ಅನುಶಾಸಿತಾರಂ ಕೃಷ್ಣ ಬಂತರ ಎಂಚ ಭಗವಂತನ ಮಿತ್ ನಮ್ಮ ಮೆಡಿಟೇಷನ್ ದಿಯೋಡು ಆರ್ ಮಲ್ಲಡ್ದು ಮಲ್ಲ ಎಲ್ಲಿಯಡ್ದು ಎಲ್ಲಿಯ ಅಂದ್ ಗೊತ್ತಾಪುಂಡು ಐತ ಬೊಕ್ಕ ಅನನ್ಯ ಚೇತ ಸತತಂ ಅನನ್ಯ ಚೇತ ಸತತಂ ಯೋ ಮಾ ಸ್ಮರತಿ ನಿತ್ಯಶಃ ತಸ್ಯಾಹಂ ಸುಲಭ ಪಾರ್ಥ ನಿತ್ಯಯುಕ್ತ ಉಪಾಸತೆ ಯೋಗಿನ ಕೃಷ್ಣವನ್ ಪೇರ ಅನನ್ಯ ಚೇತ ಸತತಂ ಏಪಲ ಎನ್ನನ್ ದಿನೋಲ ಅನನ್ಯ ಅನನ್ಯ ಪಂಡ ಏಪಲ ಭಗವಂತನ ನೆನಪದಿಂದ ಚೇತ ಸತತಂ ಯೋ ಮಾಂ ಸ್ಮರತಿ ನಿತ್ಯಶಃ ಏಪಲ ಎನ್ನ ಸ್ಮರಣ ಮಲ್ತಂಡ ವಿತೌಟ್ ಡಿವಿಯೇಷನ್ ದೃಢ ಮನಸ್ಸಡ್ ಬೊಕ್ಕ ಭಗವಂತನ ಭಕ್ತಿ ಸೇವೆನ್ ಮಲ್ತಂಡ ಏಪಲ ಭಗವಂತನಲ್ಪ ನಮ್ಮ ಬರ್ಪ ಸೊ ಕೃಷ್ಣ ನಮ್ಮ ಐತೆ ಭಗವಂತನ ಬರ್ಪುಂಡು ಒಲ್ಪ ಪೋಪ ಸ್ಪಿರಿಚುವಲ್ ಸೊ ಐಕೋಸ್ಕರ ಭಗವಂತ ಮುಲ್ಪ ಒಂದು ಲೋಕ ಬೊಕ್ಕ ಸ್ಪಿರಿಚುವಲ್ ಭೌತಿಕ ಲೋಕ ಬೊಕ್ಕ ಆಧ್ಯಾತ್ಮಿಕ ಲೋಕದ ಡಿಸ್ಕ್ರಿಪ್ಷನ್ ಕೊರ್ಪೆರ ಮಾಮುಪೇತ್ಯತು ಪುನರ್ಜನ್ಮ ದುಃಖಾಲಯಮ ಶಾಶ್ವತಂ ಮುಲ್ಪ ಪುನರ್ಜನ್ಮ ಆಪುಂಡು ದುಃಖ ಉಂಡು ಅಶಾಶ್ವತವಾತಿನ ನಾಪ್ತುವಂತಿ ಮಹಾತ್ಮಾನ ಸಂಸಿದ್ಧಿಂ ಪರಮಾಂ ಗತಿ after attaining me the great souls who are yogis never return to this temporary world ಏಪಯನ್ನ ಸ್ಮರಣೆ ಮಾಡ್ಕೊಂಡು ಅಕಲ್ ವಾಪಸ್ ಬರ್ಪೇರು ಸೊ ಮುಲ್ಪ ಧ್ರುವ ಮಹಾರಾಜ್ ಬೊಕ್ಕ ಆರ್ನ ಅಪ್ಪೆ ಸುನೀತಿ ಸೊ ಅಕಲ್ ರಡ್ ಜನಲ ವಾಪಸ್ ಪೋಂದುಲೇರ್ ಬಿಕಾಸ್ ಹಿ ವಾಸ್ ಅ ಗ್ರೇಟ್ ಕಿಂಗ್ ಅಂಡ್ ಅ ಡಿವೋಟಿ ಐಕೋಸ್ಕರ ಸೊ ಕೆಲವರು ಪನ್ಪೇರು ಎನ್ನ ಬಾಲ್ಯಗೆ ಅನ್ ಬ್ರಹ್ಮಚಾರಿ ಮಲ್ಪ ಎಂಕ್ ದಾದ ತಿಕ್ಕೊಂಡು ಎನ್ನ ಬಾಲ್ಯ ಒಂದು ಮಲ್ತಂಡ ಭಕ್ತಿ ಸೇವೆ ಮಲ್ತಂಡ ಎಂಕ್ ದಾದ ತಿಕ್ಕೊಂಡು ಇಫ್ ಈರ್ನ ಬಾಲ್ಯ ಒಂಜಿ ಮಲ್ಲ ಡಿವೋಟಿ ಆಂಡ ಶುದ್ಧ ಭಕ್ತಿ ಆಂಡ ಅವು ಇರೇನ್ಲ ವಾಪಸ್ ಗೆತ್ತೊಂಡು ಪೋಯರೆ ಫುಲ್ ಕುಟುಂಬ ಈರ್ನ ಫುಲ್ ಕುಲನ್ ವಾಪಸ್ ಗೆತ್ತೊಂಡು ಪೋಯರ ಐಕ್ ಶಕ್ತಿ ಉಂಡು ಧ್ರುವ ಮಹಾರಾಜ್ ಆರ್ ಪೋಂದು ಪೇರು ನ ಮೃತ್ಯು ಪುರುಷ ಧ್ರುವ ಮಹಾರಾಜ್ ಎಂಚ ಪೋಯರು ವೈಕುಂಠ ದ್ವಾರನ್ ಪಂಡ ಒಂದು ವಿಮಾನ ವೈಕುಂಠ ವಿಮಾನ ಎಂಚ ಏರಿಯರು ಮೃತ್ಯು ಬರೋಂದಿತ್ತ ಜೋರ್ ಮೃತ್ಯು ಪುರುಷ ಆರ್ನ ತರೆತ್ತ ಮಿತ್ತು ಮೃತ್ಯು ಪುರುಷನ ತರೆತ್ತ ಮಿತ್ತು ಜಂಪ್ ಹಾಕದ್ ಉಲಾಯ್ಪೋಯರ್ ಸೊ ಹಿ ವನ್ ದ ಮೃತ್ಯು ಪುರುಷನ್ಲ ಸೋಲಿಸಾರ್ ಧ್ರುವ ಮಹಾರಾಜ್ ಐತ ಬೊಕ್ಕ ಆರ್ ಪೋನಾಗ ಆರ್ ಅಪ್ಪ ಕೇಂದ್ರ ಎನ್ನ ಅಪ್ಪೆ ಓಲ್ಲೇರು ಆರು ಎಂಕ್ ಭಕ್ತಿ ಸೇವೆನ್ ಮಲ್ಪುಲ ಅಂದ್ ಪನ್ನಿ ಆರು ಓಲ್ಲೇರು ಅಂದ್ ಕೇನ್ನಾಗ ವಿಷ್ಣುದೂತನಕ್ಕಲ್ ಪಿರ ತೊಚ್ಪಾಯರ್ ಒಂದು ತುಲೆ ಇರ್ ನಮ್ಮ ಮಮ್ಮಿ ಆಲ್ರೆಡಿ ಯಮ ಗೆತ್ತೊಂದ್ ಬತ್ತೊಂದುಲ್ಲ ಸೊ ಶೀ ಈಸ್ ಆಲ್ರೆಡಿ ದೇರ್ ಇರಿಗೆ ಟೆನ್ಷನ್ ಮಲ್ಪೊಡಂದಿಚ್ಚಿ ಸೊ ಅಲ್ಪ ಇವನ್ ಪ್ರಹ್ಲಾದ್ ಮಹಾರಾಜ್ ಲಕ್ ಏನ್ ಬರತ್ತೆ ಏನ ಪೊಪ್ಪಗ್ ದಾದ ಹಾಕೊಂಡು ಸೊ ಅಕ್ಲೆಗ್ ಮುಕ್ತಿ ತಿಕ್ಕೊಂಡು ಸೊ ಇರ್ನ ಇಲ್ಲಾಡ್ ಎಲ್ಯ ಬಾಲೆ ಎಜಿಂಡ ಇರ್ನ ಜೂಕುಲ್ ಎಲ್ಲಿ ಎಡ್ಡೆ ಡಿವೋಟಿ ಆಂಡ ಇರೇನ್ಲ ಗೆತ್ತೊಂದು ಪೋಯರ ಶಕ್ತಿ ಉಂಡು ಸೊ ಆ ಬ್ರಹ್ಮ ಭುವನ ಲೋಕ ಪುನರಾವರ್ತಿ ನೋರ್ಜುನ ಬ್ರಹ್ಮನ ಲೋಕಡ್ದು ತೀರ್ಥ ಒಂಜಿ ಪಿಜಿನದ ಲೋಕ ಮುಟ್ಟ ಮಾತ ಒಂಜಿ ಪುನರ್ಜನ್ಮ ಉಂಡು ಆಂಡ ಎನ್ನ ಭಕ್ತಿ ಮಲ್ತಂಡ ಮಾಮುಪೇತ್ಯತು ಕೌಂತೆಯ ಎನ್ನ ಭಕ್ತಿ ಮಲ್ತಂಡ ಪುನರ್ಜನ್ಮನ ವಿದ್ಯತೆ ಕುಡವರ ಜನ್ಮಕ್ಕೆ ತನಂದಿಚ್ಚಿ ಓಕೆ ಸೊ ಒಂದೇನ್ ಬುಡ್ದು ಕೃಷ್ಣ ಬಂದ್ಪೇರ್ ಎನದರ್ ವರ್ಲ್ಡ್ ಕುಡೊಂಜಿ ಒಂದುಂಡಿಗೆ ಸ್ಪಿರಿಚುವಲ್ ವರ್ಲ್ಡ್ ಅವು ಆಧ್ಯಾತ್ಮಿಕ ಜಗತ್ ಅವು ಎಂಚ ಉಂಡಿಗೆ ಟ್ರಾನ್ಸೆಂಟಲ್ ಮ್ಯಾನಿಫೆಸ್ಟೇಷನ್ ಅನ್ಮ್ಯಾನಿಫೆಸ್ಟೆಡ್ ಮ್ಯಾಟರ್ ಒಂದು ಭೌತಿಕ ಜಗತ್ ಅವ್ಯಕ್ತ ಆತಿನ ಒಂದು ಭೌತಿಕ ಜಗತ್ತಡ್ದು ಬೇತೆ ಆತಿನ ಪರಮಾತ್ಮನ ಜಗತ್ತು ಉಂಡು ಅಂಡ್ ಒಂದು ಮಾತ ಜಗತ್ ಭೌತಿಕ ಜಗತ್ ಮಾತ ವಿನಾಶ ಆಂಡಲ ಆಧ್ಯಾತ್ಮಿಕ ಜಗತ್ತು ವಿನಾಶ ಆಪುಚಿ ಅಂದ್ ಕೃಷ್ಣ ಪನ್ಪೇರ್ ಸೊ ಅವ್ಯಕ್ತೋಕ್ಷರ ಇತಿ ಉಕ್ತಸ್ತಂ ಅಹು ಪರಮಂ ಗತಿಂ ಯ ಪ್ರಾಪ್ಯ ನ ನಿವರ್ತಂತೆ ತದ್ಧಾಮ ಪರಮಂ ಮಮ
మెల్ల మెల్ల ವೇದಾಂತ ನಕಲ್ ವೇದಾಂತಿಸ್ಟ್ ಅಕಲ್ ಮಾತ ಪಂಡೆರ್ ಎನ್ನ ಧಾಮಗ್ ವರ ಬತ್ತಂಡ ಕುಡ ವರ ವಾಪಸ್ ಪೋಪುಜ. ಸೊ ಒಂದು ಫಸ್ಟ್ ಭೂಲೋಕ ಬೊಕ ವೈಕುಂಠ ಐತಮಿತ್ ಗೋಲೋಕ. ಓಕೆ, ಸೊ ಒಂದ್ ಚಾರ್ಟ್ ಏನ್ ಬೋರ್ಡ್ ಅಂಡರ್ ಗ್ರೂಪ್ ಕಡ ಪುಡ್ವೆ. ಸೊ ನಮ್ಮ ಮುಲ್ಪ ಉಲ್ಲ ಮುಲ್ಪ ಬೇತೆ ಬೇತೆ ಒಂಜಿ ಸರ್ಕಲ್ ತೂವಲಿ ಸಿಮಿಲರ್ ನಮ ಒಂದು ಭೌತಿಕ ಲೋಕಡುಲ್ಲ. ಐತ ಮಿತ್ ಕೈಲಾಸ ಉಂಡು, ಐತ ಮಿತ್ ವೈಕುಂಠ ಉಂಡು, ವೈಕುಂಠದ ಮಿತ್ ಗೋಲೋಕ ಉಂಡು. ಗೋಲೋಕ ನಾಮ್ನಿ ನಿರ್ಜದಾಮ್ನಿ ತಲೆ ಚ ತಸ್ಯ ದೇವಿ ಮಹೇಶ ಹರಿಧಾಮ ಸುತೇಷು ತೇಷು. ಗೋಲೋಕ ನಿಜಧಾಮ್ನಿ ತಲೆ ಚ ತಸ್ಯ ಐತ ತೀರ್ಥ ದೇವಿ ಪಂಡ ದೇವಿ ಧಾಮವು ಭೌತಿಕ ಜಗತ್. ದೇವಿ ಮಹೇಶ ಕೈಲಾಸ ಮಹೇಶ ಧಾಮ, ದೇವಿ ಮಹೇಶ ಹರಿಧಾಮ ಹರಿಧಾಮ ಪಂಡ ವೈಕುಂಠ ಧಾಮ. ಅಸು ತೇಷು ತೇಷು ಅಂಚೆ ಬರ್ಪುಂಡು ಸಿಸ್ಟಮ್ಯಾಟಿಕಲಿ ಅಂದ್ ಬ್ರಹ್ಮ ಸಂಹಿತ ಬ್ರಹ್ಮದೇವರ್ ಬರೆಪರ್. ಸೊ ಗೋಲೋಕ ಐತ ಬೊಕ್ಕ ಹರಿಧಾಮ ವೈಕುಂಠ ಐತ ಬೊಕ್ಕ ಮಹೇಶಧಾಮ ಕೈಲಾಸ. ಕೈಲಾಸ ಎಲ್ಲ ರಡ್ಡ್ ಟೈಪ್ ಉಂಡು. ಒಂಜಿ ರುದ್ರ ನಮ ಒಂದು ದಾದ ಒಂಜಿ ತೂಪತೆ ಭಸ್ಮ ಪಾಡ್ದ್ ಶಿವನ್ ಆರ್ ರುದ್ರಾವತಾರ. ನೆನೊಂಜಿ ಹಾಫ್ ಕಟ್ ಮುಲ್ಪ ತೂವಲ್ ನಿಕಲ್ ಆರೆಂಜ್ ಕಲರ್ ಲ ಉಂಡು, ಆರೆಂಜ್ ಅವು ಬ್ರಹ್ಮಜ್ಯೋತಿ ಆಯ್ತ ತಿರ್ತುಂಡು. ಸೊ ಒಂದು ಸದಾಶಿವ ರಾಮ ಪನ್ಪೆರತೆ ಕರ್ಪೂರ ಗೌರಂ ಕರುಣಾವತಾರಂ. ಕರ್ಪೂರ ಗೌರಂ ಅವು ಶಿವದಾದ ಉಂಡು. ಅವು ವೈಕುಂಠಕ್ ಫೇಸ್ ಮಲ್ತೊಂದುಲ್ಲೆ. ನಮಕ್ ತೋಜುನ ಶಿವ ಒಂದಾದ ಉಂಡು ರಾವಣನ ಶಿವ ಆರ್ ಭೂಲೋಕಕ್ ಫೇಸ್ ಮಲ್ತೊಂದುಲ್ಲೆ. ಓಕೆ, ಸೊ ನಮ ಏಪಲ ಧ್ಯಾನ ಮಲ್ಪ ವೈಷ್ಣವನಕ ಸದಾಶಿವನ್ ಗೌರಾಂಗ ಆರ್ ಗೌರ ರೂಪಡುಲ್ಲೆರ್. ಅಂದಾಯಿಗೆ ಭಕ್ತಿ ಮಲ್ತಿಂಡ ಗೌರ ಅತೆ ಚೈತನ್ಯ ಮಹಾಪ್ರಭುನ ಕಲರ್ಲ ಗೌರಾಂಗ. ಸೊ ಗೌರಾಂಗ ಗೋಲ್ಡನ್ ಕಲರ್ ಇಸ್ ಫಾರ್ ಡಿವೋಷನಲ್ ಸರ್ವಿಸ್ ಭಕ್ತಿ. ದಾದ ಪಂಡ ರಾಧಾರಾಣಿನ ಕಲರ್ ಗೋಲ್ಡನ್ ಐಕೋಸ್ಕರ. ಸೊ ಬೇತೆ ಬೇತೆ ಒಂದುಂಡು. ಸೊ ಮುಲ್ಪ ಕುಲಶೇಖರ ರಾಜ ಆರ್ ಪನೊಂದುಲ್ಲೇರ್ ನಮ್ಮ ಸೈಪುನಾಗ ಡೆಫಿನೆಟ್ಲಿ ಓಲ್ಡ್ ಜನ ಸೈಪುವೆರ್. ಸೊ ಆ ಟೈಮ್ಡ್ ಓಲ್ಡ್ ಜನ ಆವಡ್ ಯಂಗ್ ಜನ ಆವಡ್ ಸೈಪುನಾಗ ಪ್ರಾಬ್ಲಮ್ಸ್ ಉಪ್ಪುಂಡು. ನಮ್ಮ ವಾಯು ಪ್ರಾಣವಾಯು ಪೋಂದು ಪೋಂಡು ಪಿತ್ತ ಕಫ ಅವ್ ಮಾತ ಕಫ ವಾತ ಪಿತ್ತ ಅವ್ ಮಾತ ಮಿತ್ ತಿರ್ತಾ ಒಂದು ಉಪ್ಪುಂಡು. ನಮ್ಮ ಒಂಜಿ ಜೀವ ಉಂದಾಪುಂಡು. ಆ ಟೈಮ್ ಯಾನ್ ಎಂಚ ಏನ್ ಸ್ಮರಣೆ ಮಲ್ಪುನು ಅಪ ಕುಲಶೇಖರ ರಾಜ ಆರ್ ಪನ್ಪೇರ್ ಯಾನ್ ಇತ್ತ ಯಂಗ್ ಉಲ್ಲೆ ಕೃಷ್ಣ ಏನನ್ ಇತ್ತನೆ ವಾಪಸ್ ಗೆತೊನ್ ಪೊಲೆ ಎಂಕ್ ಅಜ್ಜರಾಯಿ ಬೊಕ್ಕ ಎಂಕ್ ತೂರಲ್ ತಿಕ್ಕಂಡು. ಆ ಟೈಮ್ ಎಂಚಿನಂದು ಭಕ್ತಿ ಮಲ್ಪುನು ಯಾನ್ ಇರನ ಎಂಕ್ ಕಣ್ಣುಲ ತೋಜುಚಿ. ಆ ಟೈಮ್ ಯಾನ್ ಎಂಚಿನಂದು ಇರ್ನ ದರ್ಶನ ಗೆತೊನ್ ಎಂಕ್ ಸೋಡ ಗ್ಲಾಸಸ್ ಪಾಡೋ ಆಪುಂಡು ಮಲ್ಲ ಮಲ್ಲ. ಅಪಾಗ ನಮ್ಮ ಮ್ಯಾಗ್ನಿಫೈಂಗ್ ಗ್ಲಾಸ್ ಪಾಡ್ದು ಇರ್ನ ಶಾಸ್ತ್ರ ನೋಡೋಡು ಐಟಿಡ್ದೆ ಯಾನ್ ಯಂಗ್ ಉಪ್ಪುನಾಗ ಇರ್ನ ಶಾಸ್ತ್ರ ನೋದುದು ಇರ್ನ ದರ್ಶನ ಗೆತೊಂದು ಏನನ್ ವಾಪಸ್ ಗೆತೊಂದು ಪೋಲೆ. ಏತೊಂಜಿ ಎಡ್ಡೆ ಶ್ಲೋಕ. ಸೊ ಬಲ್ಪ ಕೃಷ್ಣ ಅರ್ನೊಂಜಿ ಧಾಮದ ವಿವರಣೆ ಕೊರ್ಪೆರ್. ಸೊ ದುಃಖಾಲಯಂ ಅಶಾಶ್ವತಂ. ನಮ್ಮ ಇಂಚ ಇಂದು ಸ್ಥಿತಿಡುಲ್ಲ. ಸೊ ಒಂದು ಸುಖಾಲಯನ ದುಃಖಾಲಯ ಆಬ್ವಿಯಸ್ಲಿ ದುಃಖಾಲಯ. ಆಮೇಲೆ ಮುಲ್ಪ ಕೃಷ್ಣ ಪನ್ಪೆರ್ ಮುಲ್ಪ ಮಾತಿರ್ಲ ಫ್ರೂಟಿವ್ ಆಕ್ಟಿವಿಟೀಸ್ ಭಗವಂತನ ಬುಡ್ದು ಕರ್ಮಕಾಂಡದ ಪಿರಾವ್ಡ್ ಉಲ್ಲೇರು. ಮುಲ್ಪ ಏಲ ಭಕ್ತಿ ಸೇವೆ ಮಲ್ಪುಜೆರ್. ಸೊ ಭಕ್ತಿ ಸೇವೆ ಮಲ್ಪುಜಿಂದ ನಮಕ್ ಭಗವಂತನ ಪ್ರಾಪ್ತಿ ಆಪುಜಿ. ಸೊ ಐಕೋಸ್ಕರ ಪ್ಯೂರ್ ಡಿವೋಷನಲ್ ಸರ್ವಿಸ್ ತುಲೆ ಡಿವೋಷನಲ್ ಸರ್ವಿಸ್ ಒಂಜಿ ಪ್ಯೂರ್ ಡಿವೋಷನಲ್ ಸರ್ವಿಸ್ ಒಂಜಿ. ಸೊ ರಡ್ಡೆಟ್ಲ ಡಿಫ್ರೆನ್ಸ್ ಉಂಡು. ಓಕೆ, ಸೊ ವಿ ಹ್ಯಾವ್ ಟು ಡೂ ಪ್ಯೂರ್ ಡಿವೋಷನಲ್ ಸರ್ವಿಸ್ ಸಿನ್ಸಿಯಾರಿಟಿ ನಮ್ಮ ಮಲ್ಪುಡು ಅಪಾಗ ಮಾತ್ರ ಭಗವಂತನ ಸ್ಮೃತಿ ಬರ್ಪುಂಡು. ಹರೇ ಕೃಷ್ಣ. ಎರೆಂಗಣ್ಣಲ ಪ್ರಶ್ನೆ ದಾದಂಡುಂಡ ನಿಜಿಂಡ ನಮ್ಮ ಮುಂದು ಮಲ್ಪುಗ. ವಾಂಚಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯೇವ ಚ ಪತಿತಾನಾಂ